ನಮಸ್ಕಾರ. ಮಾಯದ ನಿಲಿಟ್ಟು ಮನ್ನದ ಕಲಿಟ್ಟು ಧರ್ಮದ ಒರುಟು ತುಳುವನಾಡದ ಒಲಿಮದದ ಕೊಡಿಯಡಿಟ್ಟು ಜಿಡೆ ಅರ್ಥದ ಕಾಪು ನಂಚಿತ್ತನ ತುಳುವ ನೆಲತ ಕಾರ್ಣಿಕದ ಚಿತ್ತುಳು ಕಾರ್ಣಿಕದ ಸತ್ಯಳು ಬಂದುಳೆ ಅಂಚಿತ್ತಿನ ಕಾರ್ಣಿಕದ ಮನ್ನಡು ಆ ಸತ್ಯ ಚಿತ್ತೊಳ್ನ ಮೂಲ ಪುರಾಪುನ್ ನಂಗೆ ದೆರ್ತು ತೊಜ್ಪಾಯಿನ ಕುಲಿಯೇರು ನಮ್ಮ ಗುರು ಹಿರಿಯರ್ ನಕುಲು ಅಂಚಿತ್ತಿನ ಹಿರಿಯರನೇ ನಮ್ಮ ಗುರುಕುಲ ಆದದೆ ತೊನ್ನಕುಲು ಆ ಹಿರಿಯರನ್ನು ನಂಬಳಿಗೆಗೆ ಬೋಡಾದು ಬೇತೆ ಬೇತೆ ರೀತಿದ ನಮ್ಮ ಆರಾಧನಾ ಪದ್ಧತಿ ಆಚರಣಾ ಪದ್ಧತಿಯನ್ನು ದೀತಿನಕುಲು ಆತ ಮಾತ್ರ ತಂದೆ ತುಳುವೆರೆ ಅಡಿಯಂಗನದ ಉಳೈ ನಮ್ಮ ತೂಯಂದಂಡ ಕರಿದು ಪೋಯಿ ನಂಚಿತ್ತನ ಹಿರಿಯ ಹಾಕ್ಲೆಗ ಆಟಿ ತಿಂಗಳೇ ನಮ್ಮ ಮೀಸಲದೀತ ಆತ ಮಾತ್ರ ತಂದೆ ಖಾಲಿ ಆಟಿ ತಿಂಗಳು ಮಾತ್ರತ್ತು ಒಂಜಿ ಎಡ್ಡೆ ಕಜ್ಜೋ ಎಡ್ಡೆ ಮೆಲ್ಲಿ ಆಪು ನಂಚಿತ್ತನ ಸಂದರ್ಭಡು ಇಲ್ಲದ ಇಡೆತಡ್ಯಾಗ ಅಕಲ ಇಷ್ಟದವೆನದೀದ ಅಕಲ ನೆಂಪು ಮಲ್ಪ ನಂಚಿತ್ತನ ಕಜ್ಜೋ ಉಂಡು ಅಪಗ ಇನಿ ಖಾಲಿ ಒಂಜಿ ವ್ಯಕ್ತಿನ ಆಯನ ಹಿರಿಯ ಆಕಲೆ ನೆಂಪು ಮಲ್ಪನೆಗಲ್ಲ ಇಡೀ ಸಮಷ್ಟಿದ ಹಿತದೃಷ್ಟಿಗೆ ಬೋಡಾದ ಪುಣೆಯಿನಂಚಿತ್ತಿನ ಆತ ಮಾತ್ರ ತಂದೆ ದೀನ ದಲಿತರನ್ನ ಕಣ್ಣು ವಚ್ಚಾಯಿನಂಚಿತ್ತಿನ ಸಮಾಜಡು ಶ್ರೇಷ್ಠವಾಯಿನಂಚಿತ್ತಿನ ಕ್ರಾಂತಿ ಮಲ್ತಿನ ಆಯ್ನಂಚಿತ್ತಿನ ಆ ಕ್ರಾಂತಿಕಾರಿ ಪುರುಷರನ್ನು ಅತ್ತಂಡ ಅಂಚಿತ್ತಿನ ಗುರುಕುಲ್ನಕ್ಲೇನು ಅತ್ತಂಡ ಕ್ರಾಂತದರ್ಶಿಲೇನು ನಮ್ಮ ಏಪಲ ನೆಂಪು ಮಲ್ಪೊಡಾಯಿನವು ನಮ್ಮ ಕರ್ತವ್ಯ ಇನಿತ ದಿನ ನಮ ಮರ ಪುಟ್ಟದು ಮರ ಸೈತಿಲಗ ಸೈಪ ಆಂಡ ಸೈತದ ಬದುಕುನು ಪಣಪ ನಾವು ಎಂಚಂದ ಕೇಂಡ ಜೀವಮಾನುಡು ಆರು ಮಲ್ತಿನಂಚಿತ್ತನ ಎಡ್ಡೆತನ ಅವು ಆರ್ನ ಸೂರ್ಯಚಂದ್ರಾದಿ ಕಾಲವರೆ ಮುಟ್ಟುಗಲ ಆರು ಶಾಶ್ವತ ಕೀರ್ತಿಡು ಒರಿವೆರು ಪಣಪನಂಚಿತ್ತಿನ ಸತ್ಯಚಿತ್ತದ ನುಡಿಕಲೆಡ್ ನಮ್ಮ ಕೇಣಬ ಅಂಚಿತ್ತಿನಡೆ ಇನಿತ ದಿನ ನಮ್ಮ ಬಾರಿ ವಿಶೇಷವಾದ ದೈವದ ಕಲಟ್ಟು ಅವಳ ದೈವದ ನೆಲಟ್ಟು ಪಂಡ ತುಳುವ ನೆಲಟ್ಟು ದೂರದ ಕೇರಳ ಪಂಡ ಅವು ತುಳುವ ನೆಲನೇ ಆದಿತ್ತಂಡು ಅಂಚಿತ್ತಿನ ಆ ಚೆಂಬಳ ಅಂತಿಡು ಮದನ್ ಆಶಾನ್ ಬೊಕ್ಕ ಕುಟ್ಟಿ ಅಮ್ಮಾಳ್ ಮೊಕುಲ್ನ ಪುಣ್ಯ ಗರ್ಭುಡು ಪುಟಿನಂಚಿತ್ತಿನ ನಾನೂ ಪಣಪನಂಚಿತ್ತನ ಬಾಲೆ ನಾರಾಯಣ ಗುರುವಾದ ಜಗತ್ತದ ಕಣ್ಣು ಎಂಚ ಬುಳಪಾಯರು ತನ್ಮುಖೇನ ಈ ನೆಲಕ್ಕೆ ಬರ್ತದೆ ದೂರದ ನಮ್ಮ ಕುಡ್ಲಗೆ ಬರ್ತದೆ ಆರು ಮಲ್ತಿನಂಚಿತ್ತನ ಕ್ರಾಂತಿದಾದ ಆತ ಮಾತ್ರ ತಂದು ಸಮಾಜಗೂ ಆರು ಕೊರ್ನಂಚಿತ್ತನ ಸಂದೇಶದ ಶಾಂತಿದಾದ ನೆತ್ತ ಬಗಿಟ್ಟಿನಿ ಪಾತ್ರೆಗತೆ ಮಲ್ಪುಗ ಈ ಬಗೆಟ್ಟು ನಿಗಲು ಮಾತಿರ್ಲ ಪಾತ್ರೆಗತೆ ಮಲ್ಪೆರೆ ಬೋಡಾದು ನಮ್ಮೊಟ್ಟಿಗೆ ವಿಶೇಷವಾದ ಎಲ್ಯಪ್ರಾಯದ ಮಲ್ಲಜ್ಞಾನದ ಆತ ಮಾತ್ರ ತಂದೆ ಮಾತ ಮರ್ಗಿಲುಗಳ ಕಣ್ಣು ಆಡಿಸದು ಆ ಬಗೆಟ್ಟು ಒಂಜಾತ ಪೊಲಬು ತೆರೆಯೋನ್ನಂಚಿತ್ತಿನ ಇನ್ನು ಭಗವತಿ ಆರಾಧನೆ ವಿಶೇಷವಾದ ನಂಚಿತ್ತಿನ ಡಾಕ್ಟ್ರೇಟ್ ಪಡೆಯನಂಚಿತ್ತಿನ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ನಮ್ಮೊಟ್ಟಿಗುಳ್ಳೇರು ಅರಿನ ಬಾರಿ ಮೊಕೆಡು ಇಲ್ಲೇ ಸಿಗಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ ನಿಖಲು ಮಾತಿರಲ ಲೆಪ್ಪು ಕೊರಡು ಪಾತಿರಕತೆ ಮಲ್ಪೊಡು ದೈವದ ಕಲಟ್ಟು ನಾರಾಯಣ ಗುರುಕುಳು ತುಳುನಾಡು ನಾರಾಯಣ ಗುರುಕುಲ್ನ ಪಜ್ಜ ಈ ನೆಲಟ್ಟು ನಾರಾಯಣ ಗುರುಕುಲ್ನ ಆರಾಧನೆ ಬೊಕ್ಕಾರ್ನ ತತ್ವ ಅನುಷ್ಠಾನ ವಾರೀತಿ ಪೂರ ಆತಂಡು ಈ ಬಗೆಟ್ ನಿಖಲು ಪಾತಿರಕತೆ ಮಲ್ಪೆರೆ ಬೋಡದು ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಂಬ 4010 ನೆಕ್ಕೆ ಲೆಪ್ಪು ಕೊರ್ಲೆ ಟಿವಿದ ಎದುರು ಸೊಡ್ಡುಡು ಸಂಖ್ಯೆ ಬರುತ್ತನೆ ಲೆಪ್ಪು ಕೊರ್ಲೆ ಒಂತೆ ಕಡಿಸಿದ ಆರಂಭ ಮಲ್ತಿನೆಕ್ ಕ್ಷಮೆಗೇನೊಂದು ಇತ್ತೆ ಲೇಸಿನ ದುಂಬರಿಪ ನಿಗಲು ಮಾತಿರ ಲೆಪ್ಪು ಕೊರ್ದು ಪಾತಿರಕತೆ ಮಲ್ಪಲೆ ನಮ್ಮ ನಾರಾಯಣ ಗುರುಕುಲು ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವರು ಎಂದು ಸಂದೇಶ ಕೊರ್ನಂಚಿತ್ತಿನ ಆ ನಾರಾಯಣ ಗುರುಕುಲ್ನ ತತ್ವ ಸಂದೇಶದ ಬಗೆಟ್ ಪಾತಿರಕತೆ ಮಲ್ಪುಗ ಅರುಣನ್ನ ಈ ಬಗೆಟ್ ಎಂಕ್ ಮಸ್ತ್ ಜ್ಞಾನಿಲುಲ್ಲೇರು ನಾರಾಯಣ ಗುರುಕುಳೇನು ನಿತ್ಯ ಉಪಾಸನೆ ಮಲ್ಪನಕಲು ಆತ ಮಾತ್ರ ತಂದೆ ನಾರಾಯಣ ಗುರುಕುಲನ ತತ್ವ ಸಂದೇಶಗಳೇನು ಒಜಾತ ಬದುಕಡ ಅನುಷ್ಠಾನ ಮಲ್ಪನ ಅಂದು ಬೊಕ್ಕೋ ನಾರಾಯಣ ಗುರುಕುಲನ ಪುದರ್ಡೆ ತನ್ನ ಬದುಕಿನ ವಿಶೇಷವಾದ ಕಟೊನ್ನಕುಲು ಸತ್ಯ ಬದುಕನ್ನು ಕಟೊನ್ನಕುಲು ಆತ ಮಾತ್ರ ತಂದೆ ಅಕಲ್ನ ಇತ್ತೆ ಲೌಕಿಕತೆ ತೋಗನಂಚಿತನ ಸೌಧೋಳೆನ ಕಟೊನ್ನಕುಲು ಮಸ್ತ್ ಜನಕುಲು ಅಂಡ ಯುವ ಪೀಳಿಗೆಗೆ ಈ ಬಗೆಟ್ ನಲ್ಲಾತ್ ನಮ್ಮ ಕೈತ ಸಂದೇಶ ತಿಕ್ಕೊಡು ಒಜಾತು ತುಯ್ಯರೆ ಬೋನಾಗ ನಂಕ್ ನಾರಾಯಣ ಗುರುಕುಲ್ನ ತತ್ವ ಆದರ್ಶಗಳು ಜನಕ್ಲೆಗೆ ಮುಟ್ಟುದುಂಡಾ ಪಣ್ಪುನಂಚಿತ್ತಿನ ಪ್ರಶ್ನಾರ್ಥಕ ಚಿಹ್ನೆ ಬರಪುನಂಚಿತ್ತಿನ ಸಂದೇಶಗಳು ತಿಕ್ಕೊಂಡು ಸಹಜ ದಾಯಕೆಂಡ ನಾರಾಯಣ ಗುರುಕುಲ್ನ ತತ್ವ ಸಂದೇಶದಡಿಟ್ಟು ಕೇವಲ ಒಂಜಿ ಜಾತಿಗೆ ಸೀಮಿತ ಆಯ್ನವತ್ತೆ ಒಂಜಿ ಧರ್ಮಗೂ ಸೀಮಿತ ಆಯ್ನವತ್ತೆ ಅತ್ತಂಡ ಐಕೊಂಜಿ ಎಲ್ಲೆ ಅಂದಿಜ್ಜಿ ಗಡಿ ಪಂಡದಿಜ್ಜಿ ಅವು ಮೀರಿನಂಚಿತ್ತನ ವ್ಯಕ್ತಿತ್ವ ನಮ್ಮ ಪರಮ ಪೂಜ್ಯ ನಾರಾಯಣ ಗುರುಕುಲ್ನ ಅಜ್ಜ ಸೀಮಾತೀತ ವ್ಯಕ್ತಿ
ಅಂಚಿತ್ತಿನ ಆರ್ನ ಬಗೆಟ್ ನಮ್ಮ ಈ ನಡೆಟ್ ದೈವದ ನಡೆಟ್ ದೈವದ ಕಲಟ್ ನಮ್ಮ ಈ ಬಗೆಟ್ ಪಾತ್ರೆಗತೆ ಮಲ್ತಂದಂಡ ಒಂಜಾತು ಜನಕ್ಲೆಗ್ ಸರಿ ಇತ್ತಿನವೇನು ಬೊಕ್ಕಲಾತೆ ಬಿಳೆಪಾಯರೆ ತತ್ತು ದಿತ್ತಿನವೇನು ತಿದ್ದೊಂಡ್ರೆ ಅತ್ತನ ನಂಗೆ ಗೊತ್ತಿಜ್ಜಂದಿನವೇನು ಆಕ್ಲಿ ತೆರಿಪಾಯರೆ ಅದೊಂದು ವೇದಿಕೆ ಆಪುಂಡು ಪಣಪನ ನಿಲಟ್ ಯಾನಿರಡಕ್ಕೇನು ಇತ್ತೆ ನಾರಾಯಣ ಗುರುಕುಲ್ನ ಆರಾಧನೆ ಬಗ್ಗೆ ಪನೋಡಂದಂಡ ಒಂಜಾತು ನಮ್ಮ ತುಳುವ ಭಾಷೆಡು ಈ ಬಗೆಟ್ ಆರ್ನ ಬಗ್ಗೆ ತೆರಿಯಂದಿನ ಎತೋ ಜನಕ್ಲಿಪ್ ನಾರಾಯಣ ಗುರುಕುಲ್ನ ಪುಟ್ಟು ಬಲಪುದ ಬಗ್ಗೆ ಒಂಜಿ ತೆರಿಪ ಈ ಇತಿಹಾಸ ಪಂಡ ಅವು ಕರಿದು ಪೋಯಿನಕಲ್ನ ಮಿತ್ತು ಕಟ್ಟಿನಂಚಿನ ಗೋರಿಯತ್ತು ಅವು ಕರಿದು ಪೋಯಿನ ಒಂಜಿ ಪರಂಪರೆದ ತತ್ವಜ್ಞಾನ ಅಂಚಾದು ಆನಿಕಾಲೋಡು ಕೇರಳ ಪನ್ಪುನಂಚಿನ ದೇವೆರ್ನ ಸ್ವಂತ ನಾಡು ಅಂದಿನಿ ಪುದರ್ ಪಡೆನಂಚಿನ ಊರುಡು ಉದಿಯ ಬೆಂತಿನಂಚಿನ ಒಂಜಿ ಸೀಮಾತೀತ ಈರೆ ಪಂಡಿನ ವಾ ನಮೂನೆದ ಗಡಿದ ಅಂತೆ ಒಂಜಿ ಚಿದಾಕಾಶವಾಯಿನ ಮನಸ್ಸು ಪನ್ಪುನ ಆಕಾಶಗೂ ವ್ಯಾಪ್ತ ಆಪುನಂಚಿನ ಒಂಜಿ ಶಕ್ತಿ ಒಂಜಿ ವ್ಯಕ್ತಿ ನಾರಾಯಣ ಗುರುಕುಲ್ ಚಂಬಳತಿ ಪನ್ಪುನಂಚಿನ ಜಾಗಡು ಮಾಡಾನ್ ಆಶಾನ್ ಬೊಕ್ಕ ಕುಟ್ಟಿಯಮ್ಮ ಪನ್ಪ ದಂಪತಿಲ್ನ ಮಗೆಯಾದ ಪುಟ್ಟುನಿ ಪುಟ್ಟುನ ಸಂದರ್ಭ ಒವೇ ವ್ಯಕ್ತಿಗೆ ಮಹತ್ವ ಕೊರ್ಪುನಿ ಪುಟ್ಟುನ ಸಂದರ್ಭಗೆ ಆ ಪೊರ್ತುಡು ಆ ಪೂರ್ವಡೆಂಚೆತ್ತಲು ಹಿಡ್ದು ಬೊಕ್ಕ ಎಂಚಾಂಡು ಅವು ನಮ್ಮ ಅಂಡಲ ಅತ್ತೆ ನಮ್ಮ ಪ್ರವೇಶ ಹಿಡ್ದು ಬೊಕ್ಕ ಎಂಕಲ್ನ ಇಲ್ಲು ಬದುಕದ ಶೈಲಿ ಸಮಾಜ ನಿರೆಕರೆ ಎಂಕಲ್ನ ಪ್ರವೇಶದ ಮುಖೇನ ದಾದ ಪರಿವರ್ತನೆ ಸಾಧ್ಯ ಆಪುಂಡು ಐಟ್ ಒರೇನ ಗೆಲ್ಮೆನ ಕೀರ್ತಿ ಬನ್ಪುನ ಉಪುನಿ ಅಂಚಾದು ನಾರಾಯಣ ಗುರುಕುಲ್ಲ ಆರ್ನ ಬಗ್ಗೆ ತೆರಿಯೋಡಿತ್ತಂಡ ಆರು ದಾದ ಮಲ್ತೆರು ಪನ್ಪುನ ತೆರಿಯುನ ದುಂಬು ಆರು ಬರ್ಪುನ ದುಂಬು ಕೇರಳ ಎಂಚೆತ್ತುಂಡು ಪನ್ಪುನ ತೆರಿಯೋಡ ಮೂಲ ಕೇರಳ ಎಂಚೆತ್ತುಂಡು ಕೇರಳ ಆನಿಕಾಲೋಡು ಒಂಜಾತ್ ಭೇದ ಭಾವಗು ಒಳಗಾದಿತ್ತಿನವು ಅಸ್ಪೃಶ್ಯತೆ ಅದು ಪಡು ಇಜಿನ ಉಲುಪುನಂಚಿನ ದೇಗುಲ ಪ್ರವೇಶಗೂ ಆತಿನಂಚಿನ ಬೇತೆ ಬೇತೆ ನಮೂನೆದ ನಿರ್ಬಂಧಲಾದು ಪಡು ಮಾತಾ ಜನಕ್ಕುಲು ಮಾತಾ ನಮೂನೆದ ಆರಾಧನೆ ಆಚರಣೆ ಸೇರಿರ ಅವಕಾಶದ ಅಂತಿನಂಚಿನ ಅತಂತ್ರದ ಸ್ಥಿತಿ ಅದು ಪಡು ಮುಖ್ಯವಾದ ಒಂಜಿ ಎಲ್ಲಿಯ ಕೆಲವು ಉದಾಹರಣೆ ಕೊರ್ಪುನಾಂಡ ಅವಳು ತೆರಿಗೆಲಿತ್ತು ಅವು ಇನಿ ನಮ್ಮ ಸುಲಭ ಭಾಷೆಡು ಪನ್ಪುನಂಚಿನ ಸುಂಕ ಕಟ್ಟುನಂಚಿನ ಟ್ಯಾಕ್ಸ್ ಹತ್ತು ಇನಿ ಎಂಕಲು ಗಳಸುನಂಚಿನ ವಸ್ತುಗು ಪಾಡುನಂಚಿನ ಒಂಜಿ ಟ್ಯಾಕ್ಸ್ ಇನ್ನು ಅಂಚತ್ತು ಒಂಜಿ ಬಾಲೆನು ಪೆದ್ದಿನಂಚಿನ ಅಪ್ಪೆ ಬಾಲೆಗೆ ಮಿರೆಪೇರು ಪಡ್ಪಾವಡಿತ್ತನಲ್ಲ ಟ್ಯಾಕ್ಸ್ ಕಟ್ಟೋಡಿತ್ತು ಅತ್ತ ಅಂದೆ ಅಲ್ತ ಜನಕರು ಒಂಜಿ ಹೊಸ ದುತ್ತೈತ ಪಾಡುನಾಂಡ ಟ್ಯಾಕ್ಸ್ ಕಟ್ಟೋಡು ಒಂಜಾತು ಬಂಗಾರು ಪದ್ದೈ ಪಾಡುನಾಂಡ ಟ್ಯಾಕ್ಸ್ ಕಟ್ಟೋಡು ಇಂಚ ಪ್ರತಿ ಒಂಜಿ ಅತಿ ಕ್ಷುರ್ಲಾಕ ಅಂದ ನಮ್ಮ ಇನ್ನಿ ದಾದ ಹೆಣ್ಣುವನ ಪ್ರತಿ ಕಾರ್ಗೆ ಚಪ್ಪಲು ಪಾಡರೆ ಇಜ್ಜಾಡು ಕಾರ್ಗೆ ಚಪ್ಪಲು ಪಾಡುನಾಂಡಲ ಟ್ಯಾಕ್ಸ್ ಕಟ್ಟೋಡು ಕಪ್ಪ ಕಟ್ಟೋಡು ಒಂಜಿ ವೇಳೆ ಒಂಜಿ ವ್ಯಕ್ತಿಗೆ ಮದ್ಮೆ ಮಲ್ಪುನಾಂಡಲ ಮದ್ಮೆ ಕರಿಪುನಾಂಡಲ ಆ ವ್ಯಕ್ತಿ ಕರಿದು ಪೋಯಿನ ಕಾಲಗು ಅಂತ್ಯ ಸಂಸ್ಕಾರ ಕರಿಪುನ ಪೊಂದುಂಡ್ಲ ಟ್ಯಾಕ್ಸ್ ಕಟ್ಟೋಡಿತ್ತು ಇಂದು ಬಡಪತ್ತುಡುಪುನ ಜನಕ್ಲೆಗ್ ಇಜಿನ ಒಂಜಾತು ತಳವರ್ಗಡಿತ್ತಿನಂಚಿನಕ್ಲೆಗ್ ಆ ಪೊರ್ತುಡು ಮಲ್ಲ ಹೊರೆ ಅಂಡು ಇಂದೇನು ಪರಿಹಾರ ಮಲ್ಪೋಡು ಇಂದ ಕೊಂಚ ಶಮನ ರೀತಿನ ಕನೋಡು ಪನ್ಪುನ ಉದ್ದೇಶಕ್ಕೆ ನಾರಾಯಣ ಗುರುಕುಲು ಮಂತಿನಂಚಿನ ಬೇಲೆ ಅವು ಇನಿಕಿಲ ಅವು ಚಿರಸ್ಥಾಯಿ ಆಯ್ನವು ಅತ್ತ ಅಂದೆ ಆ ಪೊರ್ತುಡು ಇತ್ತಿನಂಚಿನ ಧಾರ್ಮಿಕ ಸಾಮಾಜಿಕ ಶೈಕ್ಷಣಿಕ ಬೊಕ್ಕ ರಾಜಕೀಯ ನೆಲೆತ್ತ ಬದಲಾವಣೆ ಇಂದು ಭಾರಿ ವಿಸ್ತಾರವಾಯಿನ ವಿಚಾರರು ಧಾರ್ಮಿಕವಾದ ನೇರವಾದ ಪನ್ಪುನಾಂಡ ದೇಗುಲ ಪ್ರವೇಶ ಸರ್ವರಿಗೂ ಎಂಚಿನ ದೇವೇರ್ನ ಆರಾಧನೆ ಮಲ್ಪುರಂಚಿನ ಹಕ್ಕು ಕೊಡ್ತೀವಿ ನಾವು ಈಜಿನ ದೇವೇರ್ನ ಆರಾಧನೆಡು ಮುಕ್ತತೆ ಐಟ್ ಸಾತ್ವಿಕತೆ ಬೊಕ್ಕ ಮಾತೆರ್ಲ ಒಳಗೊಂಡುಲ ಕಂಚಿನ ಧಾರ್ಮಿಕ ನೀತಿ ಇಂದು ಧಾರ್ಮಿಕ ವಿಚಾರಡು ಬಾರಿ ಸ್ಥೂಲವಾದ ತುಪುನಾಂಡ ನನ್ನ ಐನು ಸಾಮಾಜಿಕ ನಿಲೆಟ್ಟು ತೂಪುನಾಂಡ ಆ ಪೊರ್ತುದ ಕೆಲವು ವಿಚಾರನೆಯನ್ನು ಪಂಡ ಮಾತ್ರ ಐತ ಗಂಭೀರತೆ ಗೊತ್ತಾಪುನು ಎಂಚೆತ್ತಿನ ಸ್ಥಿತಿ ಪಂಡ ಒಂಜಿ ಮೇಲ್ವರ್ಗ ಒಂಜಿ ತಳಮಟ್ಟಡುಪುನಂಚಿನ ವರ್ಗದ ಪುದರ್ ಮೂಲ ಪ್ರಸ್ತುತ ಹತ್ತು ಬಿಡ್ಲೆ ಅರುಣಣ್ಣ ಒಂದೇನು ಪಂಡ್ಪುಂಡ ಒಂದು ಆ ಕಾಲಘಟ್ಟ ಆ ಕಾಲದ ಜನಕ್ಲಿಯರ್ಲ ಒಂದೇನು ಎನ್ನೆಂಡ್ರವೆಲ್ಲಿ ಒಂದು ವರ್ಗದ ಬಗ್ಗೆ ಪಾತ್ರ ಒಂದು ಆ ಕಾಲಘಟ್ಟದ ಚರಿತ್ರೆ ಇದು ವಾಸ್ತವ ಚರಿತ್ರದ ಪುಟಕ್ಕೂ ಸೇರ್ನಂಚತನ ವಿಷಯ ಇತ್ತೆ ಅಂಚಪುರ ಇಜ್ಜಿ ವಾಸ್ತವ ಚರಿತ್ರೆ ಅಂದಿಡಲ್ಲ ವಾಸ್ತವ ಚರಿತ್ರೆ ಅವೇ ನಮ್ಮ ಬುಡ್ಪದಿ ಪುನಃ ಕೆಲಸ ಹೊರತ ಉವೇ ಕಾರಣಗಳ ಕಿನ್ಕುನ ಪತ್ತನ ವಿಷಯ ಖಂಡಿತ ಈ ಬಗ್ಗೆ ನಾರಾಯಣ ಗುರುಕುಲನ ತತ್ವ ಸಂದೇಶದ ಬಗ್ಗೆ ಅತ್ತನ ಜೀವನ ಶೈಲಿದ ಬಗ್ಗೆ ಜೀವನದ ಐನಂಚಿತ್ತನ ಪರಿವರ್ತನದ ಬಗ್ಗೆ ನಮ್ಮ ತಿರುಪಾಗ ಒಂಜಿ ಕರೆದೆಪ್ಪುಗನ ಸರಿ ಸರಿ ಅಣ್ಣ ನಮಸ್ಕಾರ ಏರು ಬಾತಿರಂದುಲ್ಲ ಹೇಳ್ತಾರೆ ನಮಸ್ಕಾರ ನಮಸ್ಕಾರ ಸರ್ ನಾವು ಅದೇ ನೀವು ಫೇಸ್ಬುಕ್ ಗ್ಯಾಸ್ಟ್ರಿಕ್ ಬಗ್ಗೆ ಒಂದು ಇದು ಹೇಳಿದ್ರಲ್ಲ ಯಾರೋ ಗ್ಯಾಸ್ಟ್ರಿಕ್ ಬಗ್ಗೆ ಒಂದು ಫೇಸ್ಬುಕ್ ಆರು ಎರಿಗ ಕರೆ ಮಲ್ಪನಕಲ್ ನಂಗೆ ಕರೆ ಅರೆಗೆ
ಸರಿ. ಪಾಂಡವಾಚಾರ ಪನ್ಪುನಂಚಿನ ಒಂಜಿ ನೀತಿ ಇತ್ತಿಂಡು ಇಂದೆತ್ತ ಪ್ರಕಾರ 5 ಜನ ಮೆಗ್ಗಿ ಪಲೆಯಲ್ಲಿ ಇತ್ತಿನ ಒಂಜಿ ಪೊಣ್ಣನು ಮದ್ಮೆ ಆಪುನ ಈಗ ದ್ರೌಪದಿ ವಿವಾಹ ಅಂದ ಕೂಡ ಒಂಜಿ ಪುದಾರ್ ಇತ್ತಿಂಡು ಇಂದು ಪಾಂಡವಾಚಾರ ಇಂದು ಒಂಜಿ ಪದ್ಧತಿ ಇತ್ತಿಂಡು ಬೊಕ ಒಂಜಾತ ಮೇಲ್ವರ್ಗಗ್ ಆ ಒಂಜಾತ ಶೋಷಿತ ವರ್ಗ ಇತ್ತಿಂಡು ಅಕಲ್ ಪೊಣ್ಣನು ಬುಡ್ದು ಕೊರ್ಪುನಿ ಪ್ರಾಯಗ ಬತ್ತಿನ ಪೊಣ್ಣು ಬುಡ್ದು ಕೊರ್ಪುನಿ ಆಲು ದೇವದಾಸಿ ಪದ್ಧತಿ ಲಕ ದೇವಲ್ಯಡು ಕಾಲ ಕರಿಪೋಡಿತ್ತಿನ ಈಗ ಅಂಬಳವಾಸಿ ಇಂದು ಪುದರಿತ್ತಿಂಡು ಮುಂಡು ಕೊಡು ಒಂಜಿ ಪದ್ಧತಿ ಇತ್ತಿಂಡು ಆ ಪೊಣ್ಣನು ಅರ್ಪಣೆ ಮಲ್ಪುನಂಚಿನ ಕ್ರಮ ಇಂದು ನಮ್ಮ ಇಡೀ ಭಾರತೀಯ ಚರಿತ್ರೆ ನಮ್ಮ ದಾದ ಸಾಮಾಜಿಕ ಪಿಡುಗುಲು ಒಂದು ಪನ್ಪ ಇತ್ತ ಒಂಜಾತು ವಿರಾಟ್ ರೂಪನೆ ಅವ್ರು ಇತ್ತನು ಓಡೆ ಮುಟ್ಟ ಇತ್ತನು ಪಂಡ ದಯಾನಂದಣ್ಣ ಆ ಪೊರ್ತುಡು ಚಿಕಾಗೋದ ಭಾಷಣ ಮುಗಿತದು ವಿಶ್ವ ತೂಯಿನಂಚಿನ ಅದ್ಭುತ ಬಾಯಿನಂಚಿನ ಸಂತೆರು ದೇಶಭಕ್ತ ಸಂತೆರು ಪನ್ಪುನ ಪುದರ ಪಡೆಯಿನಂಚಿನ ವಿವೇಕಾನಂದರು ಅಡೆಬರ್ಪೇರು ಆರು ಮೇಲ್ನೋಟಗ ಪನ್ಪುನ ರತ್ತು ಕಡಾಖಂಡಿತವಾಯಿನ ವಾಸ್ತವ ಸ್ಥಿತಿನ ತೆರೆದು ಪನ್ಪುಂಡ ಆರೇ ಅಪಗದ ಕೇರಳನು ತೂದು ತಗೊಂಡು ಇರೇ ಕಡೆ ಸ್ಪಷ್ಟೀಕರಣ ಕೊಡ್ತಾರೆ ಆ ಕಾಲ ಎಂಚೆತ್ತು ವಿವೇಕಾನಂದರನ ಅಭಿಪ್ರಾಯ ಎಂಚೆತ್ತು ಪಂಡ ಇಂದು ಮರ್ಲೇರ್ನ ಸಂತೆ ಎಂದು ಹುಚ್ಚರ ಸಂತೆ ಮರ್ಲೇರ್ನ ಸಂತೆ ಇಂದೇನು ಪರಿವರ್ತನೆ ಮಲ್ಪೋಡಿತ್ತಂಡ ಏರ ಒರಿ ಮಹಾತ್ಮನೆ ದೇವೇರ್ಲಕ್ಕಂತಿನ ಮಹಾತ್ಮೆ ಪುಟ್ಟುದು ಬರೋಡು ಆ ಪಾತೆರ ಸಾಬೀತು ಮಲ್ತಿನ ವಿವೇಕಾನಂದರ್ನ ವಿವೇಕದ ಪಾತೆರ ಅಂದ ಈ ವಿವೇಕ ಆನಂದ ಕೊಡ್ತೀನಿ ಅವು ನಾರಾಯಣ ಗುರು ಜನ್ಮ ಆರು ವಯಲ್ವಾರಂ ಪನ್ಪುನ ಕುಟುಂಬಡು ಪುಟ್ಟುತೀನಿ ವಯಲ್ವಾರಂ ಪಂಡ ವಯಲ್ ಪಂಡ ಈ ಬುಳೆಸಲಾಪುನಂಚಿನ ಜಾಗಿ ಕೃಷಿ ಭೂಮಿ ಬೆನ್ನಿದ ಬೇಲೆ ಅಂಚಾದು ಈ ಬೆನ್ನಿದ ತುಳುವನಾಡದ ಬೆನ್ನಿಯದ ಸತ್ವಗಳ ಆಮೂಲವಾಯಿನ ಆರಾಧನೆ ಪರಂಪರೆಗೆ ಕೌಟುಂಬಿಕವಾಯಿನ ರಚನೆಗಳ ನಾರಾಯಣ ಗುರುಕುಲೆಗಳ ದಿಂಜ ಸಂಬಂಧ ಇತ್ತು ಆರು ವಯೋಸಹಜವಾಯಿನಂಚಿನ ತುಂಟತನ ಇತ್ತು ಆಂಡ ಸಂತೆರ್ನ ಬಗೆಟ್ಟು ಭಾರಿ ಗೌರವ ಭಾವ ಓಡೆಮುಟ್ಟ ಸಾದಿಡು ಪೋನಾಗ ಏರೊಂಜಿ ಸಂತೇರು ಬರ್ಪೇರು ಒಂಜಿ ಸಂದರ್ಭಡು ಒಟ್ಟಿಗುಪ್ಪುನ ಜೋಕುಲು ಮಾತೆಲ್ಲ ತಮಾಷೆ ಮಲ್ಪೇರು ಉಂಬೇರು ಬೊಡ್ಚಿ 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 ಬಂಡದು ಅವ್ರು ಬುಲಿಪೇರ ಶುರು ಮಲ್ತೇರಿಗೆ ಆ ಸಂತೇರೆ ಬೊಕ್ಕ ಸಮಾಧಾನ ಮಲ್ತಿದ್ರೆ ಅತ್ತೊಂದು ಪೋಯರಿಗೆ ಬಂಡ ಆ ನಮೂನೆದ ಬೊಕ್ಕ ಈ ಪ್ರತಿಭಟನಾತ್ಮಕ ಧೋರಣೆ ಎಲ್ಲ ಆ ಕಿನ್ಯ ಪ್ರಾಯಡಿತ್ತು ಏರೇನನ್ನು ಮುಟ್ಟೋಡ್ಚಿ ಆ ಜಾತಿದೆ ಈ ಜಾತಿದೆ ಎಂದು ಅರಬಾಯಿ ಪಾಡುವರನ್ನ ಇಂದು ಪ್ರತಿಭಟನೆದ ಸೂಕ್ಷ್ಮ ಆನಿ ಎಂಚ ಬುಳೆಪೇರು ಪನ್ಪುನೈಕ್ ಆ ಓಡೆ ಮುಟ್ಟ ಪಂಡ ನಾರಾಯಣ ಗುರುಕುಲು ಭೂಮಿದ ಬಳುಪು ತೂಯಿನ ಪೊರ್ತುಡು ಬುಲಿತದ ನೆಜ್ಜಿಗೆ ಒಂಜಿ ಸಹಿಯ ಗುಣವು ಸಹಿಸುನ ಸ್ಥಿತಿನ ಆ ಪೊರ್ತುಡೆ ಆರು ತೋಜಾದು ಕೊರತೆ ಪನು ಇಂಚಿನ ಸೂಕ್ಷ್ಮತೆಲು ಒಟ್ಟು ನಾರಾಯಣ ಗುರುಕುಲ್ನ ಶೈಕ್ಷಣಿಕ ಬಗ್ಗೆ ಸಾಮಾಜಿಕ ವಿಷಯದ ಬಗ್ಗೆ ಇಂಕ್ಲಿಗೆ ನಿದರ್ಶನ ಅಲ್ಲ ಅದು ಅರುಣನ್ನ ನಮ್ಮ ಈರ್ಪನ್ನ ಪಾತ್ರೆಡು ನರಮಾನಿ ಪುಟ್ಟುನಗ ಬುಳಿಪುನು ಸೈನಗ ಸಮಾಜ ಬುಳಿಪುನು ಅತ್ತೆ ಸಮಾಜ ಬುಲಿಪುನು ಅಂಡ ಮೇರೆ ಪುಟ್ಟುನಗನೆ ಬುಲ್ತುದು ಜೇರು ಸಮಾಜನೆ ಬುಲಿಪೋಡಿತನ ನಮ್ಮ ಅಂಚೆ ಇಪ್ಪು ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ಹೇಳ್ತಾರೆ ನಮಸ್ಕಾರ ಕತ್ತಲ್ ಸಾರ್ ಬಕ್ಕ ಅರುಣ್ ಪ್ರಸಾದ್ ಬಂದು ಬೆಟ್ಟಂಪಾಡಿಡ್ದು ಬನ್ಲೆ ಏನು ಮಸ್ತು ಸಣ್ಣ ಉಕ್ಕಂಜಿ ಕಾಲ್ಕೊಂಡು ಕೊಡು ಬಾರಿ ಪ್ರಯತ್ನ ಮಾಡ್ತಂತೆ ಇನ್ನಿದ ಸಡನ್ ಅದು ತಿಕ್ಕಡು 2 ಜನಕ್ಲ ಸೊಲ್ಮೇಲು ಎಂಕ್ಲಂಜಿ ಬೆಟ್ಟಂಪಾಡಿ ಕಜೆ ಎಂಕ್ಲ ಮನೆತನದ ಕಜೆ ತರವಾಡು ಕುಟುಂಬ ಅಂದ್ಕೊಂಡು ಒಂಜಿ ಹೊಸತ್ ಬಂಡ ಎಂಕ್ಲ ಹಿರಿಯಕ್ಲು ಮಲ್ತೊಂದು ಬರ್ತಿರ್ತೇವೆ ಒಂಜಿ ಮುಡಿಪುದ ಉಂಡು ಅವನ ಎಂಕ್ಲ ಹೊಸತ್ತಾದ ಜೀರ್ಣೋದ್ಧಾರ ದೈವದೇವರ ಅಷ್ಟಮಂಗಲ ಪ್ರಶ್ನೆ ದೀದ್ ಐಕ್ ಬೊಡಪುನಂಚಿನ ಪರಿಹಾರನ ಪುರ ಮಲ್ತೊಂದು ಈತ ಕೂಡ ವಾಪಸ್ ದೈವಲೆಗ್ ಚಾವಡಿ ಅಂಚನೆ ತರವಾಡಿ ಇಲ್ಲ ಹೊಸತ್ತಾದ ಮಲ್ತೊಂದುಲ್ಲ ಎಂಕ್ಲೆಗ್ ಈ ದೈವದ ಯಾನ ಇಟ್ಟು ನೀ ಕಾರ್ಯದರ್ಶಿ ಅದು ಕೆಲಸ ಮಲ್ತೊಂದುಲ್ಲ ಎಂಕ್ಲೆಗ್ ಈ ದೈವದ ಸುರುಡ್ದು ಬತ್ತನ ಅಂದ್ರ ಒಂಜಿ ಪ್ರಥಮವಾದ ಇಕ್ಕೊಂಜಿ ಕೈಲಿ ಕಡುಪು ನಡೆದು ಬತ್ತನಂಚಿನ ದೈವಲೆಗ್ ಲಾಸ್ಟ್ ಮುಟ್ಟಲ್ಲ ಒಂಜಿ ಮಾಹಿತಿ ಎಂಕ್ಲೆಗ್ ನಿಕ್ಲು ಈರ್ನೊಂಜಿ ಮುಖಾಂತರ ಕೋರಡು ಏನೊಂಜಿ ಅಭಿಪ್ರಾಯ ಬೊಕ ಏನು ಪರ್ಸನಲ್ ಆದ ಏನೊಂಜಿನ ಈರೇನು ಮೀಟ್ ಆಪೆ ಐಕ್ ಬುಡಪುನಂಚಿನ ಒಂಜಿ ಮಾಹಿತಿ ಈರಿರ್ದು ಏನು ದೆತ್ತೊನ್ವೆ ಅಂಚ ಐಕ್ ಏನಿರಿಗೆ ಕಾಲ್ ಮಾಡಿದ್ರೆ ಸೆಕೆಂಡ್ ಒಂಜಿ ಏನೊಂಜಿ ಪ್ರಶ್ನೆ ಬಂಡ ಇನ್ನು ಈ ಇನ್ನಿತನಕ್ ಮಾಹಿತಿಗೆ ಸನ್ಮಾನ ತೋಜಿಜಿ ಬಟ್ ಏನಿರ್ನ ಪ್ರೋಗ್ರಾಮ್ ಏನು ತೋಂದಿಲ್ಲ ಸರಿ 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 ಈ ದೈವ ನೇಮ ಅನಗ 5 ವರ್ಷ ನೇಮ ಕೊರ್ದು ವಾಪಸ್ ಒಂಜಿ 2 ವರ್ಷ ಕರಿಬುಕ್ಕ ದೈವ ಒಂಜಿ ಮಾನಿಚ್ಚಿನ ಮಲ್ಪುನಾಗ ದೈವಡ ಇಂಚಿನ ಇಲ್ಲದಕ್ಲ ಕೇನ್ನಾಗ ದೈವ ಯಾನ್ ಕಣ್ಣು ಮುಚ್ಚಿದ ಪೇರು ಬರ್ತೇನೆ ಅನ್ಪುಣವು ಏತು ಸರಿ ಯಾನ್ ಈತನೇಟ ಕೊರ್ನಾವು ಎಂಕ್ಲ ಈತನೇಟ ಭಕ್ತಿದ ಎಂಕ್ಲ ಕೊರ್ತಾ ನಿಕ್ಲ ಅಲ್ಪ ನನ್ನೆಲ್ಲ ಸರಿ ಆತಿಜಿ ಮಣಿಚಿಲ್ ದರ್ಶನ ಪನ್ನಾಗ ಎಂಕ್ಲ ಕೊರ್ನ ಪಗ ಈತನೇಟಾಗ ದಾಯ್ದ ಎಂಕ್ಲೆಗ್ ಸುಖ ತಿಕ್ಕ ಪ್ರಯೋಜನ ಆಗ್ತೇನೆ ಪನ್ನಾಗ ಏನ್ ನಿಕ್ಲ ಕೊರ್ನ ಪೇರ್ನ ಕಣ್ಣು ಮುಚ್ಚಿದ ಪರ್ತೇನೆ ಅನ್ಪುಣವು ಏತು ಸರಿಯ ತಪ್ಪ ಅಣ್ಣ ಈರ್ನ ಪುದರ್ ಪ್ರಸಾದ್ ಕಜೆ ಬೆಟ್ಟಂಪಾಡಿ ಪ್ರಸಾದ್ ಅಣ್ಣ
ಪ್ರಶ್ನೆಗೆ ಪ್ರತಿ ಪ್ರಶ್ನೆ ಎಂದು ಉತ್ತರ ಉಂಡು. ಸರಿ ಎಂಚಗೆಂಡ ಈರವುಲು ಉಂತದಿನ ಪ್ರತಿಮಾ ನೆಚ್ಚಿನ ಅಂದಂದು ಈರ್ಲ ಒಂಜಿ ಮಾನಿ ಈರ್ನ ಎದುರುಡು ಉಂತದಿನ ಪ್ರತಿಮಾನಿ ಪ್ರತಿಮಾನಿ. ಅಪಗ ಅವಳು ಸಂಗತಿ ಎಂಚ ಗೊತ್ತುಂಡೆ ಪ್ರತಿಮಾನಿ ಉಂತನಗ ದೈವದ ಕೊಡಿಯಟ್ ಲೆಕ್ಕ ಮದಿಪುರ್ದು ತತ್ತಂಡ ಮಾಯೊರ್ದು ತತ್ತಂಡ ಮದಿಪುರ್ದು ಮದಿಪುಡ್ದು. ಅವಲಿರಗ ಮಾಯೊರ್ದು ತತ್ತಣಿಂದ ಇರ್ನ ಭಾವನೆ ಬತ್ತಂಡ ಅಪ್ಪಗನೆ ಮದಿಪುಡು ಸರಿ ಮಲ್ಪುಡು. ಅತ್ತೆ ಅಂದು ಮದಿಪುಡು ತತ್ತಣಿಂದ ಬತ್ತಂಡ ಮಾಯೊಡು ಆದಿಂತಿನ ಪ್ರತಿಮಾನಿ ಮದಿಪುನು ತಿದ್ದೋಡು ಒಂದು ಅವಲಾಪಿನಂಚಿತ್ತಿನ ಒಪ್ಪಂದ ಅವ 4 ಸೂತ್ರ ಬಿಡುದು ಆ ಶಬ್ದ ಪಿದೈ ಪೋಯರ ಬಲ್ಲಿಂದೇ ನುಡಿಕಟ್ಟು ಅಂದು ಯಾನ್ ಪಣ್ಣಕ್ಕೆ ಬೇಜಾರು ಮಲ್ಪೊಡ್ಚಿ ಇತ್ತೆ ಇತ್ತೆ ಎಂಚಗೆಂಡ ಯಾನ ಕಣ್ಣು ಮುಚ್ಚಿದ ಪೇರು ಬರ್ತೆ ಅಂದ ಅವಳು ಆಯ ಶಬ್ದ ಗಳಸೋಡಿತ್ತಂಡ ಅಂಡ ಆಯ ಬಂಡ ವ್ಯಕ್ತಿನ ಬಂದ್ಬಿಡುತ್ತೆ ದೈವ ಅಲ್ತ ಅವಳು ನಡತಿನಂಚಿತ್ತನ ಘಟನದ ಬಗ್ಗೆ ದಯಾನಂದ ಕತ್ತಲ್ ಸಾರಗ್ಲ ಗೊತ್ತು ಅರುಣ ಉಳ್ಳಾಲಗ್ಲ ಗೊತ್ತುಜಿ ಅಂಚಾಯಿ ನಡೆದ ಅವರ ಈ ಬಗ್ಗೆಟ್ಟು ನಿಷ್ಪತ್ತಿ ಕೊರ್ರೆ ಜನಕುಲ ಎಂಕುಲತ್ತು ಅಂಡ ಒಂಜಿ ವಿಷಯ ಏನಿರೇ ಪಣ್ಪೆ ದೈವಗೂ 5 ವರ್ಷ ಕೊರಣ 2 ವರ್ಷ ಕೊರಣ 1 ವರ್ಷ ಕೊರಣ ನೇಮ ಕೊರ್ಪನ ನಿಕ್ಕೆಲ್ಲ ಭಕ್ತಿದ ಕೆಲಸ ಭಕ್ತಿಗನುಸಾರ ನರಮಾನಿ ತತ್ತನಂದ ತತ್ತಿನವೆನಿ ತಿದ್ದೊಡಾಯಿನವು ದೈವದ ಕರ್ತವ್ಯ ತಾಂಗಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆ ಸರಿಯತ್ತೆ ತಿದ್ದೊಡಾಯಿನ ದೈವದ ಕರ್ತವ್ಯ ಒಂಜಿ ವೇಳೆ ದೈವ ಪನ್ನಗ ತಿದ್ದೊನ್ನಂಚಿತ್ತನ ಮನಸ್ಥಿತಿ ನಿಕ್ಲೆಗೆ ದಾಂತಿನಂಚಿತ್ತನ ಕುಟುಂಬ ಅಂದಳು ಬಾರಿ ಬಂಗಾಪ ಒಂಜಿ ಅಂಚ ರಡ್ಡನೇದಾದ ಯಾನು ಸ್ಪಷ್ಟ ಬನ್ಪೇರಡ ದೈವೊಳಗೆ ನೇಮ ಕೋಲ ಪಣಪುನ ಉಂಡತಿ ಇರ್ನ ತಾಕತ್ತದ ಮಿತ್ತುಂಡು ಅಂಡ ಒಂಜಿ ಕಟ್ಟುಂಡೆಂಚೆಗೆಂಡ ಈರು 16 ವರ್ಷ ದೈವಗು ಪೂಜನೆ ಕರಿಪೊಡು ಅಂಡ 16 ವರ್ಷಗೊಂಜಿ ನೇಮ ಕೊರಡು ಲೆಕ್ಕ ಒಂಜಿ ವೇಳೆ ವರ್ಷ ಈರು ನೇಮ ಕೊರದಿತ್ತಂಡ 16 ವರ್ಷ ಧರ್ಮ ನೇಮ ಕೊರಡು ಲೆಕ್ಕ ವರ್ಷ ನೇಮ ಕೊರಡು ಇರ್ನ ತಾಕತ್ತದ ಅಂತರ ತೊಚ್ಪೊಂಡು ಅಂಚ ಈರು ದೈವಳೆಗೆಂಚಗೆಂಡ ಈರಡ ಇತ್ತುಂಡ ಕೊರ್ಪನೆ ಇಜ್ಜಿಂಡ ಸ್ವಾಮಿ ಸತ್ವಳೆ ಅಂದ ಬಣ್ಣದ ಉಡಲದ ಕಾಣಿಕೆಯನ್ನು ಕೊರ್ಪನೆ ಕೂಚಿದ ನೀರು ಅಡ್ಕದ ಪೂ ಇತ್ತುಂಡ ಕೊಡತಿ ಬಂಡು ಇಜ್ಜಿಂಡ ಆತ ಯಾವು ದೈವಗ ಸ್ವಾಮಿ ಬಣ್ಪುನಂಚೆತ್ತನ ಭಕ್ತಿ ಉಂಡತ್ತೆ ಅವು ಈರು ಧರ್ಮನೇಮದಾತಮಲ್ಲ ಭಕ್ತಿ ಕೊರಡು ಐಕೋಸ್ಕರ ಈರ್ನ ಪಾತ್ರೆಗೆ ಉತ್ತರ ಕೊರಿಯ ಬೊಕ್ಕೊಂಜಿ 14 ಕಟ್ಲೆದ ಬಗ್ಗೆ ಬಂಡರೀರು ಅವೇನು ಇತ್ತೆ ಪಣ್ಪು ಜಾನ ನಾನೊಂಜಿ ದಿನ ಅವೇ ಕಾರ್ಯಕ್ರಮ ಯಾನಿರೇ ಪಣ್ಪೆ ವಿಷಯಾಂತರ ಸರಿಯಾದ ವಿಷಯಾಂತರ ಹಾಕೊಂಡು ಯಾನ್ ಈತ ಪಂಡಿಜಿಂಡ ಮಾಧ್ಯಮಡು ಕೆಲವು ರಡ್ಡು ನಮೂನದ ಭಾವನೆದ ಕ್ಲುಲ್ಲೆ ಕೆಲವು ಜನಗಳು 6 ಪಾಪ ಕೇಂದ್ರ ಮರ ಒಂಜಿ ಉತ್ತರ ಕೊರದೆ ಬಲ್ಲಿತ್ತಂಡ ಆ ಪಣ್ಪಿನ ಕ್ಲುಲ್ಲೆ ಕೆಲವು ಜನಗಳು ಇಂಚ ವಿಷಯ ಇಂಚ ಉಂಡು ವಿಷಯಾಂತರ ನಗರಿಗೆ ಪನರೇ ಆಪುಜ ಅಂದ ಪಂಡ ನಕ್ಲುಲ್ಲೆ ಅಪ್ಪಗ ಇರೆಗ ರಡ್ಡು ಜನಕ್ಲ ಉತ್ತರ ಆಪಿಲಕ್ಕೆ ಒಂಜಿ ಅರ್ಧ ಉತ್ತರ ಕೊಡದಂತ ಬೇಜಾರು ಮಲ್ಪೊಡ್ಚಿ ದುಂಬುದ ದಿನಕ್ಲೆಡೆ ಎಂಕ್ಲಾವಿನ ಖಂಡಿತವಾದ ಈರು ಪನ್ನ ಎಡ್ಡ ವಿಷಯ ಇತ್ತ ಬಗ್ಗೆನೆ ನಮ್ಮ ದೀಕ ನಮಸ್ಕಾರ ಸೊಲ್ಮೇಲೆ ಈರು ಆರ್ನ ಪುಟ್ಟಿನಂಚಿತ್ತನ ಸಂದರ್ಭಡು ಬಾಲೆ ಬಲ್ತುಜಿ ಪಂಡ ಆ ನಮೂನೆದ ಒಂಜಿ ಪ್ರತಿಭಟನಾತ್ಮಕ ಧೋರಣೆ ಆ ಬಾಲ್ಯ ಸ್ವರೂಪಡೆ ಇತ್ತಿನ ಪನ್ಪುನಿಕ ಅವು ಸಂಕೇತ ನಿದರ್ಶನ ಅತ್ತಂದೆ ಆರು ಶೈಕ್ಷಣಿಕವಾದ ಮಲ್ತಿನಂಚಿನ ಬೇಲೆ ಇದು ಬಾರಿ ವಿಸ್ತಾರ ವಿಷಯ ನಾನು ಕೆಲವು ಉದಾಹರಣೆ ಮಾತ್ರ ಅಂದೆ ಆರು ತ್ರಿಭಾಷಾ ಸೂತ್ರ ಅಂದ್ ಕನಪೇರು ಇನಿ ರಾಷ್ಟ್ರೀಯ ಶಿಕ್ಷಣ ಸರ್ಕಾರ ಅಂದ್ ಆ ಸಮಯ ಅಂದ್ ಈ ತ್ರಿಭಾಷಾ ಸೂತ್ರಡ್ಲ ಆರು ಮುಖ್ಯವಾದ ಅಲ್ತ ಸ್ಥಳೀಯ ಭಾಷೆ ಆಯ್ನೆಂಚಿನ ರಾಜ್ಯ ಭಾಷೆ ಏನೆಂಚಿನ ಮಲಯಾಳಂ ಇಂಗ್ಲಿಷ್ ಐತ ಒಟ್ಟಿಗೆ ಸಂಸ್ಕೃತ ಆ ಕಾಲದ ಅನಿವಾರ್ಯತೆದ ಭಾಷೆಲು ಈ ಮೂಜೇನು ಕಡ್ಡಾಯವಾದ ಕಲ್ಪೋಡು ಪ್ರತಿವರೆ ಶಾಲೆದ ಮೋನೆ ತುವೋಡು ವಾ ನಮೂನೆದ ಕಷ್ಟ ಇತ್ತನಲ್ಲ ಅವಳು ಧರ್ಮಾರ್ಥವಾದ ಶಿಕ್ಷಣ ಕೊರಪುನಂಚಿನ ವ್ಯವಸ್ಥೆ ವಯಸ್ಕರ ಶಿಕ್ಷಣ ಕೊರಪುನಂಚಿನ ವ್ಯವಸ್ಥೆ ವಸತಿ ಶಾಲೆ ಇಂಚ ಒಂಜಾತು ಶೈಕ್ಷಣಿಕವಾಗಿ ನಂಚಿನ ಬೇಲೆಲ್ಲಾರು ಮಲ್ಪೇರು ಅತ್ತಂದು ಯಾರನ್ನ ಪುದರಡು ಒಂಜಾತು ಶಿಕ್ಷಣ ಸಂಸ್ಥೆಲ್ಲ ಪ್ರಾರಂಭ ಆಪುಂಡು ಒಂಜಾತು ವಿದ್ಯಾರ್ಥಿ ನಿಲಯಲು ಪ್ರಾರಂಭ ಆಪುಂಡು ಇಂದು ನಾರಾಯಣ ಗುರುಕುಲು ಆ ಕಾಲೋಡು ಇತ್ತಿನಂಚಿನ ದಾದ ತರತಮ ಭಾವ ಐತಂಡು ಐನು ದೂರ ಮಂತದು ಒಂಜಿ ಸಮಾನತೆದ ಒಂಜಿ ಚೌಕಟ್ಟುದುಲ ಈ ಕನಪುನಂಚಿನ ಬೇಲೆನ ಮಂತಿನವು ಅವು ಇನಿಕಲ ಆರ್ನ ಪುದರ್ ನಮ್ಮ ನೆನಪು ದೀಪುನಾಥ ಮಲ್ಲ ಬೇಲೆ ನಮಸ್ಕಾರ ಏರು ಬಾತಿರಂದಿಲ್ಲ ನಮಸ್ಕಾರ ನಮಸ್ಕಾರ ಓಂ ದಾಸ್ ಬೇಂಗ್ರೆ ಓಂ ದಾಸ್ ಬೇಂಗ್ರೆ ಪಲ್ಲೆ ಏನಾರೆ ನಾವೇ ಗೊತ್ತುಂಡೆ ಅರಣ್ಯ ಬಕ್ಕ ದಯಾನಂಜಿ ಕತ್ತಲ್ ಸಾರಿಗೆ ಸೋಲ್ಮೇಲಣ್ಣ ದಯಾನಂದರನ್ನ ಒಂದು ವಿಷಯ ಬಂದಾಗ ಈ ಒಂದು ಕಾರ್ಯಕ್ರಮ ಭಾರಿ ಎಡ್ಡೆ ಹಾಕೊಂಡು ಕತ್ತಲ್ ಸಾರ್ ಪ್ರತಿ ದಿನ ಕಾರ್ಯಕ್ರಮ ತಗೊಂಡಿಲ್ಲ ಅರಣ್ಯ ಕ್ವಶನ್ ಆದ ಬಂಡ ಪಲ್ಲಣ್ಣ
ನಮ್ಮ ನಾರಾಯಣ ಗುರು ಜಿಲ್ಲೆ ಹ್ಮ್ ಆರು ನಿಜವಾದ ಕೇರಳೋಡು ಪುಡ್ತಿನಾರತ್ತೆ ಅಂದ್ ಕೇರಳೋಡು ವಾ ಗ್ರಾಮೋಡು ಪುಡ್ದೇರು ಒಂಜಿ ಎರಡನೇ 6 ಪುಟದಿನ ಗ್ರಾಮೋಡು ಇತ್ತೆಲ್ಲ ಅರ್ನ ಸಾಂಕೇತಿಕವಾದ ದಾಲ ಅಲ್ಪ ಇಂಚಿನ ಗುರುತುಲು ಗುರುತುಲು ಗುರುಪೀಠ ಗುರುತುಲು ದಾಲ ಉಂಡೆ ಪಕ್ಕ ಆರ್ನ ಒಂಜಿ ಆರು ನಮ್ಮ ಸಮಾಜ ಕೊತ್ತಿನ ಆ ಒಂಜಿ ದಾದ ಬಂದ ಧಾರ್ಮಿಕ ಕಟ್ಟಕಟ್ಟಾದಲ್ಲಿ ಪುರ ನಮ್ಮ ಆ ಕಾಲಗಳ ಒಂದು ನಂಗೆ ಒಂದು ವಿಷಯ ಅವು ಇಡೀ ಹಿಂದೂ ಸಮಾಜಕ್ಕೆ ಹತ್ರ ಕುಡಂಜಿ ಸಮಾಜಗಳ ಆ ಒಂದು ದೈವಿಕ ಮನುಷ್ಯ ಅದು ಗುರುಕುಲಾದ ಬೈದಿನಾರು ಅಂತ ಅದು ಅರೇನು ಪ್ರತಿಯವರೆಲ್ಲ ಆರಾಧನೆ ರೂಪಡೆ ಅರೇನು ಪ್ರಾರ್ಥನೆ ಮಾಡ್ತಾರೆ. ಆರು ಪುಟ್ಟು ದಿನಂಚಿನ ಜಾಗದ ಬಗ್ಗೆ ಪಾಕಸಲ ಪಂಡ ತಿರುವನಂತಪುರಂ ಪಂಡ ಕೇರಳದ ಇತ್ಯದ ರಾಜಧಾನಿ ಅವಲು ಪುನಃ ಚಂಬಳತ್ತಿ ಪನ್ಪುನಂಚಿನ ಜಾಗೆ ಇನಿಲ ಐತ ಗುರುತುಲುಂಡು ಅತ್ತ ಅಂದೆ ಇಡೀ ನಾರಾಯಣ ಗುರುಕುಲೇನ ಒಟ್ಟು ವ್ಯಕ್ತಿತ್ವ ಆ ಕಾಲದ ನಿದರ್ಶನ ಐಕ್ ಬೋಡಿತನಂಚಿನ ಒಂಜಾತ ಸ್ಮಾರಕಲು ನೆಂಪುದ ಗುರುತಲಾದು ಒರಿವಿನ ಅವು ಶಿವಗಿರಿ ಪನ್ಪುನು ವರ್ಕಲದ ಬರಿಟಾಪುಂಡು ಅವು ಅದ್ಭುತ ಉಂಡು ಭಾರಿ ಪೊರ್ಲುದ ಜಾಗೆ ಬಹುಶಃ ಇನಿ ಅಡೆ ಪೋಂಡ ತುಳುಟು ಕನ್ನಡಡು ಒವೇ ಭಾಷೆಡಿ ಆಂಗ್ಲ ಭಾಷೆಡ್ಲ ಮಾಹಿತಿ ಗುರುಪುನಂಚಿನ ಮಸ್ತ್ ಜನ ಉಲ್ಲೇರು ಕುಡ್ಲಡ್ ಇತ್ತೆ ದಿಂಜ ಸ್ವಾಮೀಜಿ ನಕಲು ಅಡೆಗೆ ಬೊಡಿತನಾಥ ಸಲ ಪೋಯಿ ನಕಲು ಪುರೋಲ್ಲೇರು ಅಂಚಾದು ಅಕಲ್ನ ಒಟ್ಟಿಗೆ ಬರೋ ನಮ್ಮ ಪೋಂಡ ಇಡೀ ಶಿವಗಿರಿ ದರ್ಶನ ಅವರು ಮರುತ್ವ ಮಲೆ ಉಂಡು ರವಿಪುರಂ ಉಂಡು ಅವರು ಆರು ಸಮಾಧಿ ಹತ್ತಿನ ಸಮಾಧಿ ಇತ್ತೆಲ್ಲ ಉಂಡು ಆರು ತಪಸ್ಸು ಮಂತಿನ ಜಾಗೆ ಉಂಡು ಆರ್ನ ಇಲ್ಲು ಉಂಡು ಅಂಚಾದು ಮಾತಾ ಗುರುತಲ್ಲ ಭಾರಿ ಸ್ಪಷ್ಟವಾದ ಉಂಡು ನಾನು ಆರು ಕೊರ್ತಿನಂಚಿನ ಸಂದೇಶದ ಬಗ್ಗೆ ನನ್ನ ದುಂಬುಗಳ ನಮ್ಮ ಪನೀರ್ ಅಂದ ಅಂಚಾದು ನಾರಾಯಣ ಗುರುಕುಲ್ನ ಪ್ರಸ್ತುತತೆ ಆನಿ ಆರು ಮಲ್ತಿನಂಚಿನ ಮೌಲ್ಯಾಧಾರಿತವಾಯಿನಂಚಿನ ಬೇಲೆಡೆ ನಡಪುನು ಶಿಕ್ಷಣಗೂ ಅತಿಯಾಯಿನ ಒತ್ತು ಕೊಡ್ತೇವೆ ಅವಲ ಸುಸಂಸ್ಕೃತವಾಯಿನಂಚ ಶಿಕ್ಷಣ ಬಂಡ ಮಾತಲ ಪಣ್ಪುನವತ್ತೆ ಆರು ಆಂಗ್ಲಗ್ ಬೊಕ್ಕ ಮಲಯಾಳಂಗೂ ಸಂಸ್ಕೃತ ತ್ರಿಭಾಷಾ ಅವು ಏತ್ ವಿಶೇಷ ಪಂಡ ಸಾಮಾನ್ಯವಾದ ಈ ಶಿಕ್ಷಣ ನೀತಿನ ರೂಪೀಕರಣ ಮಲ್ಪೊಡಿತ್ತನ ಇದನ್ನ ಶಿಕ್ಷಣದ ಬಗ್ಗೆ ಲೆಪ್ಪು ಕೊರಡಿತ್ತನ ಅಕಲು ಶಿಕ್ಷಣ ಒಂಜಾತು ಬೇಲೆ ಮಲ್ತುಪೋಡು ಸಾಧ್ಯ ನಾರಾಯಣ ಗುರುಕುಲು ದಾಯೆ ಖಾಲಿ ಒಂಜಿ ಸಮಾಜ ಸುಧಾರಕರಾದ ಲೋಕನು ದೆರಪೆರ ಬತ್ತಿನಂಚಿನ ಸಾಮಾನ್ಯ ವ್ಯಕ್ತಿ ದಾಯ ಪೂಜ್ಯರಂದು ಕೇಳ ಆರೆಗ್ ಅಧ್ಯಯನಶೀಲತೆ ಅದ್ಭುತ ಪನ್ಪುನಲಕ ಇತ್ತನು ವೇದಗೇನೆತ್ತನು ಅಂಚಾದು ವೇದೋಕ್ತವಾದ ದಾದ ನಡತುಂಡು ಐತ ಬಗ್ಗೆ ವಿಡಂಬನೆ ವಿಮರ್ಶೆ ಮಲ್ಪರರಿಗೆ ಸಾಧ್ಯ ಇತ್ತನು ಶಕ್ತಿ ಇತ್ತನು ಐತ ಪೂರ್ವಜ್ಞಾನ ಇತ್ತನು ಬೋಡಿತಿನ ನಿಷ್ಠೂರವಾಯಿನ ವಿಡಂಬನೆ ಇತ್ತನು ಭಾರಿ ನಿಷ್ಠೂರವಾದಿತ್ತು ಅಂದಂದು ಅಂಚಾದ ಅರ್ನ ವಿರುದ್ಧವಾಯಿನ ಒಂಜಾತ ಶಕ್ತಿ ಇಲ್ಲ ಅವರು ನಿರ್ಮಾಣ ಬೊಕ ಒಂಜಿ ಸಮಾಜ ಉದ್ಧಾರಕೆರು ಪಂಡ ಅವು ಬಾರಿ ಪೂರಕವಾಯಿನ ವ್ಯವಸ್ಥೆ ಅಡಕಲು ಬದುಕೇರಂದು ನಮ್ಗೆ ಪನ್ನೀರ ಅಪುಜಿ ಅಕಲ ಮುಳ್ಳುದ ಸಾಧ್ಯವು ಪೂತ ಸಾಧ್ಯತೆ ಅಂಜ ಆತ ಸತ್ಯ ನಿಷ್ಠುರವಾದ ಪನ್ನೀರ ಪೋನಗ ಖಂಡಿತವಾದ ವೈರುಧ್ಯವಾಯಿನಂಚಿನ ಒಂಜಿ ವಾತಾವರಣ ನಿರ್ಮಾಣ ಆಪುಂಡು ಅವು ಕಹಿ ಸತ್ಯ ಅಂದ್ರೆ ಬದರ ಕೈಪೆ ಸತ್ಯವು ಅಂಚಾದು ಅರೆಗಲ ಒಂಜಿ ವಿರೋಧ ಮಲ್ಪುನಂಚಿನ ವರ್ಗತಿನ ಐನು ಮಾತ ಮೀರುದು ಒವೇ ನಮೂನೆದ ಕಾಸುದ ಬಲದಂತೆ ರಾಜಕೀಯ ಬಲದಂತೆ ಖಾಲಿ ಶಿಷ್ಯರು ಬೊಕ್ಕ ಆರ್ನ ಒಂಜಿ ತತ್ವ ಸಿದ್ಧಿದಾದುಂಡು ಐಟ್ ಅರ್ಗೆಂದಿನವು ಬೊಕ್ಕ ಅಂತಸತ್ವದ ತಾಕತ್ತು ಅಂದಂದು ಜ್ಞಾನೋಡ್ದವರ ಬೊಕ್ಕ ಅಂಚಿನ ವರ್ಚಸ್ ಇತ್ತನು ಜನಕಲೇನು ವೈಪುನ ಅಂಚಿನ ಒಂಜಿ ಸಾತ್ವಿಕ ಆಕರ್ಷಣೆಲ ಇತ್ತನು ದೈವಿಕ ಪ್ರಭೆಲ ಇತ್ತನು ಅನುಗ್ರಹಲ ಇತ್ತನು ಅಂಚಾದು ಆರು ಮರುತ್ವ ಮಲೆಕ್ ಪೋದು ಅವಳು ತಪಸ್ಸು ಮಲ್ಪುನ ಕಾಲೋಗೆ ಆರ್ನ ಬರಿಟ್ಟು ಬತ್ತದ ರಡ್ಡು ಚಿರತದ ಕಿನ್ನಿಲು ಜತ್ತಿತ್ತನು ಒಂಜಿ ನಿದರ್ಶನ ನಮ್ಮ ತುಪ್ಪ ಪಂಡ ಒಂಜಿ ಹಿಂಸಾತ್ಮಕವಾಯಿನ ಸನ್ನಿವೇಶಡ್ಲ ಆರೆಂಚ ರಕ್ಷಣೆ ಪಡೆಯರು ಪಂಡ ಅವಳೊಂಜಿ ಪವಾಡ ಅವಳೊಂಜಿ ಮಹತ್ವಿಕೆ ಉಂಡು ಪನ್ಪನೆ ನಮ್ಮ ಅರ್ಥ ಮಲ್ತು ನೋಡ ಅಪ್ಪು ಅತ್ತ ಅಂದೆ ಆರು ಮಲ್ತಿನಂಚಿನ ಒಟ್ಟು ಈ ಕಾರ್ಯಕ್ರಮದ ಉದ್ದೇಶ ಅಲ್ಲ ದೈವಾರಾಧನೆದ ಕಳಟ್ಟು ನಾರಾಯಣ ಗುರುಕುಲ ತತ್ವ ಅಂದ ಒಂಜಾತು ಗೊಂದಲ ಎಂಕಲ ಇರೆಗಲ ಕೇನು ನಕ್ಲಿಗಲ ಈ ನಾರಾಯಣ ಗುರು ದೈವದ ಕಲಟಿ ಎಂಚ ಪ್ರಸ್ತುತ ಪೇರು ಕೇರಳಡು ಪುಟ್ಟಿನಾರು ತುಳುನಾಡ ದೈವಾರಾಧನೆ ಕರಟಿ ಎಂಚ ಪ್ರಸ್ತುತ ಪೇರು ಕೇರಳ ದೈವಾರಾಧನೆ ಆಪುಂಡು ತೆಯ್ಯಂ ಸ್ವರೂಪಡು ಆಪುಂಡು ಇಂದು ಭಾರಿ ಸ್ಪಷ್ಟವಾದ ತೆರಿಪೋಡಿತ್ತಿನ ಯಾನು ಪನ್ಪುನು ಮೂಜಿ ಪ್ರಾ ಅಕ್ಷರ ಆರ್ನ ಧಾರ್ಮಿಕವಾದ ಬೊಕ ದೈವಾರಾಧನದ ಕಳಟ್ಟು ಆರ್ ಎಂಚ ಮುಖ್ಯ ಆಪೇರು ಪ್ರಸ್ತುತ ಆಪೇರು ಪನ್ಪುನ ಐತ ಬಗೆ ಒಂಜಿ ಪ್ರತಿಷ್ಠೆ ಬೊಕೊಂಜಿ ಪ್ರವೇಶ ಬೊಕೊಂಜಿ ಪ್ರಯೋಗ ಇಂದು ಭಾರಿ ಮುಖ್ಯವಾದ ಎನ್ನನ್ನು ಕಾಡುನಂಚಿನ ಮೂಜಿ ವಿಚಾರಲು ಬೊಕ ಇಡೀ ನಾರಾಯಣ ಗುರುಕುಲನ ಧಾರ್ಮಿಕ ಕ್ರಾಂತಿನಿ ಈ ಮೂಜಿ ಪ್ರಾತುಲೇಖ ಅನ್ನತು ಬಿಡೋಲಿ ಪ್ರತಿಷ್ಠೆ ಆರ್ನ ಪ್ರತಿಷ್ಠಾ ಕಾರ್ಯಡು ಭಾರಿ ಮುಖ್ಯವಾದ ತೋಜುನಿ ಅರವಿಪುರಂ ಮಲ್ತಿನಂಚಿನ ಪ್ರತಿಷ್ಠೆ ಅವಳು ಆ ಕಾಲೋಡು
ಸಾಮಾನ್ಯ ಜನಕ್ಲೆಗ್ ದೇವ ಪ್ರತಿಷ್ಠೆದ ದೇವತಾರಾಧನದ ಹಕ್ಕು ದಾಂತಿನಪಗ ಅವಕಾಶ ದಾಂತಿನಪಗ ಆರು ನಡುರಾತ್ರಿ ಲಕ್ಕದು ಅರವಿಪುರಮ್ದು ನೆಯ್ಯಾರು ಪನ್ಪುರಂಚಿನೊಂಜಿ ಸುದೆಕ್ ಜತ್ತದು ಅಲ್ತಡ್ದು ಪರಿಪ್ಪು ನೀರುದ ಒಂಜಿ ಕಲ್ಲು ಅವು ಬಾರಿ ನೈಸರ್ಗಿಕವಾಯಿನಂಚಿನ ಕಲ್ಲು ಇರ್ತ ಬತ್ತುವರು ಇನ್ನು ಪ್ರತಿಷ್ಠೆ ಮಲ್ಪುವರು ಅಂಚಾದು ಅಥವಾ ಯಾನೊಂಜಿ ಕತೆ ಕೇಳುತ್ತೆ ಪ್ರತಿಷ್ಠೆ ಮಲ್ಪುನಂಚಿತ್ತನ ಸಂದರ್ಭ ಮಿಂಚಿ ಹಾಕುದು ಅಷ್ಟ ಬಂದ ಆತಂಡು ಒಂಜಿ ಪಾತೆರ ಆ ಪೊರ್ತುಡು ಆ ದುಂಬು ಏರು ಪ್ರತಿಷ್ಠೆದ ಹಕ್ಕು ದೀದಿತ್ತೇರ ಅಕಲು ವಿಡಂಬನೆ ಮಲ್ಪೇರು ಸಾಮಾನ್ಯ ವ್ಯಕ್ತಿಗೂ ಮುಗುಳಿ ಪ್ರತಿಷ್ಠೆ ಮಲ್ಪುನಲ ಕೈಜಿ ಗೋಪುರಗ ಮುಹೂರ್ತ ಮಲ್ಪುನಲ ಕೈಜಿ ಬೊಕ ಅವು ದೇವರೇ ಹತ್ತು ಪನ್ಪುನ ಮುಟ ಬರ್ಪೇರು ಅವು ನೈಸರ್ಗಿಕವಾದದಾದ ಕಲ್ಲುಡು ದೀಪೆರ ಅಂಡ್ ಆರು ಪನ್ಪೇರು ಇಂದು ಅಕಲ್ಲ ಮುಕುಲ್ನ ತಿಂದು ನಮ್ಮನೆ ದೇವೇರು ನಮ್ಮ ಮಾನಸಿಕ ಕಲ್ಪನೆದ ದೇವೇರು ಅಂಚಾದು ನಿಖಿಲು ಒಪ್ಪೋಡು ದಿಜ್ಜಿ ನಮ್ಮ ಒಪ್ಪುವ ಏರು ಒಪ್ಪು ನಕುಲು ಒಪ್ಪುಂಡ ಯಾರು ಅಖಿಲೆಗೆ ದೇವೇರು ಯಾನು ಈ ಪ್ರತಿಷ್ಠೆ ಪನ್ಪುನೇನು ಬೊಕ್ಕ ಅರವಿಪುರಂ ನಡತಿನ ಈ ಚಾರಿತ್ರಿಕ ಸಂದರ್ಭದಾದುಂಡು ದೈವಾರಾಧನೆಗೆ ಎಂಚ ಪ್ರಸ್ತುತ ಮಲ್ಪೆ ಪಂಡ ದೈವಾರಾಧನೆಡ್ಲೆ ಇತ್ತಿನ ಇಂದುವೇ ನಮನೆ ಅವೇ ನಮನೆ ತುದೆತ್ತ ಕಲ್ಲನ್ನು ಕನತ್ತದು ನಮ್ಮ ಕಾಡ ನಡುಟು ತೋಡ ಬರಿಟ್ಟು ದೀತಿನಿ ದೀಪನಂಚಿತ್ತನ ಕ್ರಮ ದೀತಿನ ಕುಲ್ಲೇರು ನಮ್ಮನೆ ಸಾಮಾನ್ಯ ವಾ ನಮೂನೆದ ಬೇತೆ ಕಟ್ಟುಪಾಡು ಇಜ್ಜ ಅಂದೆ ನಮ್ಮನೆ ಪ್ರತಿಷ್ಠೆ ಮಲ್ತೀನಿ ನಮ್ಮನೆ ರೀತಿ ನಮ್ಮ ಮಾನಸಿಕವಾಯಿನ ಸ್ವರೂಪ ಅತ್ತಂದೆ ಆರಾಧನೆದ ಈ ಮೂರ್ತಿ ಪ್ರತಿಮಾಶಾಸ್ತ್ರದ ಹಿನ್ನೆಲೆ ತುಂಡಲ್ಲ ಅವು ನಿರಾಕಾರವಾಯಿನಂಚಿನ ಲಿಂಗ ಪ್ರಥಮ ಹಿಡಿದು ಬೊಕ್ಕ ಶಕ್ತಿ ಸ್ವರೂಪ ಬತ್ತನು ಇತಿಹಾಸ ಅಂಜ ಒಂಜಿಗರೆಗ ನಮಸ್ಕಾರ ಏರು ಬಾತಿರ ಹಲೋ ನಮಸ್ತೆ ದಯಾನಂದಣ್ಣ ನಮಸ್ಕಾರಮ್ಮ ಬಕ್ಕಾರಿಗ್ಲ ನಮಸ್ತೆ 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 ಎಂಚಿನ ಗೊತ್ತೇನೆ ಏನ ಪುದರ್ ಬನ್ಲೆಕ್ಕ ಜಯಂತಿ ಎಂಗಲ ವಾಮಂಜೂರದ ಜಯಂತಿ ಎಂಗಲ ಮಾಮೂಲಿದ ಪನ್ಲೆಕ್ಕ ಜಯಂತಿ ಅಕ್ಕ ಪನ್ಲೆ ಎಂಚಿನ ಗೊತ್ತೇನೆ ನಾರಾಯಣ ಗುರುಕುಲ್ ಪನ್ಪಿನೊಂಡತೆ ನಿಜವಾದ ಪನ್ಪೆ ಆರು ಮಾತೆ ರೇಗ್ಲ ಗುರುವೇ ಜಾತಿ ಮತ ಭೇದ ಇಚ್ಚಿ ನಿಜವಾದಲ ಅಂಡ ಎಂಕ್ಲೆಗ್ ಒಂಜಿ ಟೈಮ್ ಉಂಡು ದಯಾನಂದ ಅಣ್ಣಗ್ಲ ಗೊತ್ತಿತ್ತಿನ ವಿಷಯ ಎಂಕ್ಲೆಗ್ ದೇವಸ್ಥಾನಗೆ ಕಾರ್ದಿಯರ ಇಜ್ಜಿ ಎಂಕಲ್ಲ ಒಂಜಿ ಸುಮಾರು ವರ್ಗ ಆಗ್ತದೆ ఆయన ಕುದಾರ್ ಮಂದ್ರೆ ಬೇರೆ ಆಪುಜಿ ನಂಗೆ ತುಳುನಾಡದ ಬಹುತೇಕ ವರ್ಗಗೂ ಎಂಕ್ಲೆ ದೇವಸ್ಥಾನ ಕಾರ್ದಿಯರ ಎತ್ತನ ನಿಜವಾದ ಮನ್ಪೇನು ಎಂಕ್ಲೆಗ್ ದೇವಸ್ಥಾನಗೂ ಕಾರ್ದಿಯರ ಮಲ್ತಿನಾರೆ ನಾರಾಯಣ ಗುರುಕುಲು ಇದು ಕೇರಳಡ್ಲ ಅಂದಕ್ಕ ಕೇರಳಡ್ಲ ಈ ನಮೂನೆದ ಕ್ರಾಂತಿ ಬಂತದೆ ಫುಲ್ ತುತ್ತ ಅಂದ್ ಕೇರಳ ಗುಂಡತೆ ಪೋದು ರಡ್ಡು ಸರ್ತಿ ಪೋದು ಆರು ಅಲ್ಪ ಗುಡ್ಡೇಡು ಕುಲ್ ದಿನ ಅಂಚಿನ ಶಿವಗಿರಿಕ್ போತಾರಕ್ಕ ಶಿವಗಿರಿಕ್ ಪೋದು ಅವೇ ಬಂದಿನಿ ಶಿವಗಿರಿಕ್ ಪೋದು ಇರಗೆ ಸ್ಪಷ್ಟ ಉಂಡಪ್ಪ ಆರಲ್ಪ ಕುಲ್ ದಿನ ಅಂಚಿನ ಜಾಗಕ್ಕೆ ಪೋದಿತ್ತೆ ಪಂಡರತೆ ರಡ್ಡು ಚಿರತೆಯಲ್ಲಿ ಕುಲ್ದುಂಡು ಒಂಜಿ ಉಚ್ಚು ಕುಲ್ದುಂಡು ಅವನು ಪೂರಂಡತೆ ನಿಜವಾದ ಮನ್ಪೇನು ಆಡೆ ಪೋಡುಂದಾಂಡ ಎನ್ನ ಕಂಡ ನಿಜವಾದಿದ್ದೆ ಒಂಜಿ ದಿನಕ್ಕೂ ಮೂಜಿ ಕಟ್ಟು ಚಿಲ್ಲರ ವಿಡಿಯೋ ಐತು ಅಂತಿನಾರು ಸತ್ಯ ಮನ್ಪೇನು ಎಲ್ಲ ಅಂಜಿ ಸೆಪ್ಟೆಂಬರ್ಗ್ 5 ತಾರೀಕಿಗೆ 4 ವರ್ಷ ಹಾಪುನಾರಿಗೆ ಹಾರ್ಟ್ ಅಟ್ಯಾಕ್ ಆದ್ದು 5 ಪಕ್ಕ ಯಾನ್ ಬೀಡಿ ಕಟ್ಟು ನೀನು ಅರೆಗೆ ಹೋಗ್ಸರ ಬಿಡ್ಪೆ ಎನ್ನ ಕಂಡನಿಗೆ ಹೋಗ್ಸರ ತ್ಯಾಗ ಮಲ್ತದೆ ಏನು ಬೀಡಿನ ಅಂಡ ಆರುಂಡತೆ ಒಂಜಿ ಕುಪ್ಪಿ ನೀರು ಮಾತೊಂದು ಮಾತೆರಡು ದುಂಬು ಪೋತೇರತೆ ಅಂಚಿನ ಜಾಗಗುಂಡತೆ ಶಿವಗಿರಿಕ್ ಪಂತೇರಿ ಆ ಚಾಲೆಂಜ್ ಬಾರ್ದು ನಿಖಿಲೆರ್ ದುಮ್ಮಯಾನ್ ಪೋಪೆ ಊಪುನ ಜಾಗುಂಡತೆ ಖಾಲಿ ಒಂಜಿ ಕುಪ್ಪಿ ನೀರ್ಲ ಬಿಸ್ಕಿಟ್ಲ ಎಂಕುಲ್ ಪತಂ ಪೋತಿನ ಪನ್ಯಾನ್ ಆಂಡ ಆ ಜಾಗನು ತೂನಗನೆ ಎಂಕ್ಲೆ ಗೊತ್ತಾಪುಂಡು ಅಂದಂದಿ ಇತ್ತೆಲ ಅವಳು ಶಕ್ತಿ ಇತ್ತೆಲ ಉಂಡು ನೀರು ಪನ್ಪುನಿ ಉಂಡು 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 ನಿಜವಾದ ಪನ್ಪೆ ಅಲ್ಪ ಶಾರದಾಂಬೆ ಎಲ್ಲ ಒಕ್ಕ ಆರು ಗುರುಕುಲ್ ಇತ್ತಿನಂಚಿನ ಇಲ್ಲುಂಡತೆ ಉಳಿತ ಇನಿಕ್ಲ ಉಂಡು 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 ಅಕ್ಕ ಎಲ್ಲಿಯ ತಮಾಷೆಕೆ ನ್ಯಾನಿರಡ ಪಲ್ಲೆನ ಈರು ಮಾತ್ರ ಬೀಡಿ ಕಟ್ಟನ ಬುಡ್ನಿ ಆರ್ದು ಕಾರ್ ಬೀಡಿ ವೈಪುನಲ್ಲ ಬುಡಿಯರ ಅಂತ ಎಂಚಿನ ಗೊತ್ತನೆ ಆಪರೇಷನ್ ಅದ್ ಬರ್ತದಲ್ಲ ಒಂಜಿ ಕಟ್ಟು ಬೀಡಿ ವೈತದೆ ಬಿರಾವದ ತೋಡುಗು ಬೋದು ಒಂಜಿ ಕಟ್ಟು ಬೀದಿನ ಹೋಯ್ತದೇರ ಇನ್ನೊಂದು ಬೀದಿಗೆ ಅಂತದ್ದು ಯಾನ್ ಸತ್ಯವನ್ ಬೇರೆಗೆ ಇಲ್ಲಾಡದೆ ಬೀಡಿಲ ಇಜ್ಜಿ ಆನ್ ಕಟ್ಟದಿನ ಬೀಡಿ ಹತ್ತಣ್ಣ ಅಂಗಡಿ ಬೀಡಿಗೆ ಅಂತದ 500 ಬೀಡಿ ಹೋಯ್ತು ಅಂತೇರು ಅಕ್ಕ ಈ ಬೀಡಿ ವೈಪುನವಾಡು ಇಜಿನ ಕಲಿಗಂಗಾ ಸರ ಪರ್ಪುನವಾಡು ಐತ ಬಗ್ಗೆಲ್ಲ ನಾರಾಯಣ ಗುರುಕುಲು ಬಾರಿ ಖಂಡಿತವಾದ ವಿರೋಧಿ ಅಂದಂದು ಈ ವಿಷಯ ಮೂಲಕ ಪ್ರಸ್ತುತ ಅಂಚಾದ ನಾರಾಯಣ ಗುರುಕುಲ್ನ ಪುಟ್ಟುದಿನ ಜಾಗ ಶಿವಗಿರಿ ಅಂಚಿನ ಬಾರಿ ಪವಿತ್ರವಾದ ಜಾಗ ಪೂರ ಬೋದು ಬತ್ತಿನಾರೀರು ಈರು ಆರ್ನ ಪುದರ್ನ ಪಂಡದ ಆಂಡಲ ಈರ್ನ ಪತಿ ದೇವರ ಗುಪ್ಪುನಂಚಿನ ವ್ಯಸನ ನಾಯ್ನತ್ತು ಬೇಗ ಬುಡ್ಪವನಂಚಿನ ಒಂಜಿ ಪ್ರಯತ್ನ ಬತ್ತನ ಒಂಜಿ ಸಾರ್ಥಕತೆ ಗುರುಕ್ಲೆಗೆ ಈರು ಕೊರಪುನಂಚಿನ ಮಲ್ಲ ಗೌರವಲ ಅಂದ್ ಜಯಂತಕ್ಕ ಸೊಲ್ಮೇಲೆ ಇರೇಗೆ
ಸೊಲ್ಮೇಲೆ ಎಂಗಲ್ನ ಭಾರಿ ತುಳುನಾಡದ ಬಗ್ಗೆ ಮಸ್ತ್ ಜ್ಞಾನ ಉಂಡ ಅದೇ ಜನಪದ ಜ್ಞಾನ ಎಡ್ಡ ಜ್ಞಾನ ಎಡ್ಡ ಬೊಕ್ಕ ಒಂಜಿ ನೀನು ತೂಲೆ ಯಾರು ಪಂಡ್ಪನೆ ಐಟದಲ್ಲ ಮುಚ್ಚು ಮರೆಜ್ ಸೀದ ಪಂಡ್ಪನೆ ಅಂಚ ಭಾರಿ ನಿರ್ಮಲ ಮನಸ್ಸಿದ್ದಾರೆ ಜಯಂತಕ್ಕೆ ಏಪಲ ಕರೆ ಮಾಡ್ತಾನೆ ಅಂಚೆ ಈರ್ನಿತ್ತೆ ಪ್ರತಿಷ್ಠೆದ ಬಗ್ಗೆ ಪ್ರತಿಷ್ಠೆ ಪ್ರತಿಯೊರಿಗಿಲ ಪ್ರತಿಷ್ಠೆದ ಹಕ್ಕು ಪಡೆಯಿನಾರು ಅಕಲ್ನ ಕಲ್ಪನೆದ ದೇವರ ನಕಲೆ ಪ್ರತಿಷ್ಠೆ ಮಲ್ಪೊಡು ಅಲ್ತಿಡ್ದು ಪತ್ತದು ಸರಿ ಸುಮಾರು 100 ಜಾಸ್ತಿ ದೇವಾಲಯ ಪ್ರತಿಷ್ಠೆಗೆ ಆರು ಕಾರಣ ಆತರು 44 ಜಾಗಿಲಡಾರು ಪ್ರತಿಷ್ಠೆದ ಬೇಲೆಲ್ಲ ಮಲ್ತಿದ್ದಾರೆ ಐಟು ಒಂಜಿ ಪ್ರತಿಷ್ಠೆ ನಮ್ಮ ತುಳುನಾಡು ಬಾರಿ ಪುದರ್ ಪೋಯಿನಂಚಿನ ಕುದ್ರೋಡಿ ಗೋಕರ್ಣನಾಥ ಕ್ಷೇತ್ರ ಸಾರತ ಒರ್ಮನೂತ್ತ ಪದ್ರಾಡೆತ್ ಆರು ಈ ಭಾಗಕ್ಕೆ ಬತ್ತಿನ ಪೊರ್ತುಡು ಆರು 2 ಸಲ ಬೈದಿರೋದು ನೀವು ಉಲ್ಲೇಖಲ ಉಂಟು ಅಪಗ ಕಾಶಿ ಪ್ರೇರಣೆ ಪಡೆಯಿನಂಚಿನ ಒಂಜಿ ಲಿಂಗನ ಕನತದು ಕುದ್ರೋಡಿ ದೇವಸ್ಥಾನಡು ಆರು ಪ್ರತಿಷ್ಠೆ ಮಂತೇರು ಪ್ರಾರಂಭಡು ಒಂಜಿ ಇಲ್ಲು ಕಂತಿನ ದೇವಾಲಯ ಎತ್ತಂಡು ಇತ್ತೆ ಬಾರಿ ಭವ್ಯವಾದ ದಿವ್ಯವಾದ ಶೋಭಾಯಮಾನವಾದ ಉಂಡು ಅತ್ತಂದೆ ಆರು ಮೂಲು ಕುದ್ರೋಡಿ ಭಗವತಿ ಕ್ಷೇತ್ರದ ಉಲ್ಲ ಆರು ಬತ್ತು ಕುಲ್ಲಿನ ಜಾಗೆ ಅಡೆಗೆ ಒಂಜಿ ಭೇಟಿ ಕೊರ್ದಿತ್ತೇರು ಪನ್ಪುನ ಒಂಜಿ ಹಿನ್ನೆಲೆಲ್ಲ ಉಂಡು ಈ ಭಾಗಡು ಒಂಜಾತ್ ಓಡಾಟ ಮಲ್ತೇರು ಮೂಲು ಉಪ್ಪುನಂಚಿನ ಬಿಲ್ಲವ ಜನಾಂಗ ಅರನ್ನು ಎದುಕೊಂಡೇರು ಆರ್ನ ತತ್ವಾದರ್ಶನ ರೂಢಿ ಮಲ್ತೊಂದು ಆರು ದಾದ ಕಲ್ಪನೆ ದಿ ಒಂದು ಬೈದೇರು ದಾದ ಉದ್ದೇಶ ದಿ ಒಂದು ಬೈದೇರು ಐಕ್ ಬೆಂಬಲವಾದ ಉಂತೇರು ಅಂಚಾದು ಇನಿ ಕುದ್ರೋಡಿ ಕ್ಷೇತ್ರ ಬಿಲ್ಲವ ಜನಾಂಗದ ಒಂಜಿ ಶಕ್ತಿ ಕೇಂದ್ರ ಆತಂಡು ಬೊಕ್ಕ ಬಿಲ್ಲವ ಜನಾಂಗಲ ಈ ಭಾಗಕ್ಕೆ ಬಂದಾಗ ನಾರಾಯಣ ಗುರುಕುಲನ ಅನುಕರಣೆ ಮಲ್ತಿನ ಅನುಯಾಯ ನೀಡಿದವರ ಇನಿ ಕುಲಗುರು ಆದಲು ಅಕಲ ಆರಾಧನೆ ಮಲ್ತೊಂದು ಉಳ್ಳೇರು ಅಂಚಾದು ಈ ಪ್ರತಿಷ್ಠೆದ ವಿಚಾರೊಡ್ಲ ಇಡೀ ಪ್ರತಿಷ್ಠೆದ ಪ್ರಕ್ರಿಯೆ ಮುಂದುವರಿದು ಅಕೇರಿಗೆ ಕುದ್ರೋಳಿಯಾದ ಕೇರಳದ ಒಂಜಿ ಭಾಗಕ್ಕೆ ಹೋದು ಆರು ತುಲೆ ಇದು ಭಾರಿ ಮುಖ್ಯವಾದ ವಿಚಾರ ಒಂಜಿ ಬಿಂಬ ಪ್ರತಿಷ್ಠಾಪನೆ ಮಲ್ಪೇರು ಬಾಕಿದ ಈತು ಪ್ರತಿಷ್ಠೆನ ಬಿಡುದು ಈ ಬಿಂಬನ ಯಾನ್ ದಾಯ ಉಲ್ಲೇಖ ಮಲ್ಪೆ ಪಂಡ ಈ ಬಿಂಬ ದರ್ಪಣ ಬಿಂಬ ಪಂಡ ಕನ್ನಡಿ ಐತ ಮಿತ್ತಾರು ಓಂ ಶಾಂತಿ ಎಂದು ಬರೆಪೇರು ಅವು ಅಕೇರಿದ ಪ್ರತಿಷ್ಠೆ ಎಡ್ದು ಬಕಾರ ಸಮಾಧಿ ಅಪ್ಪೆ ನೋಡಿ ಈ ತ್ರಿಕಾಲ ಜ್ಞಾನ ಅರೆಗೆ ಭವಿತವ್ಯಡದಾದ ಆಪುಣು ಪನ್ಪುಣ ಅಪಗನೆ ಗೊತ್ತಿತ್ತು ನಾವು ಓಂ ಶಾಂತಿ ಬೈತೆ ವಾ ಪ್ರತಿಷ್ಠೆ ಎಲ್ಲಾರು ಬರೆದಿದ್ದಾನೆ ಆ ಪೊರ್ತುಡು ಬರೆಪೇರು ಈ ದರ್ಪಣ ಬಿಂಬ ಪನ್ಪುನವು ಭಾರಿ ವಿಸ್ತಾರ ಅರ್ಥವಂತಿಕ ಉಪುನಂಚಿನ ವಿಚಾರ ಎಂಕಲ್ನ ಕಲ್ಪನೆದ ದೇವರೇನು ಎಂಕಲೆ ತುಯರ ಸಾಧ್ಯ ಇದನ್ನ ತತ್ವಂ ಅಸೀತ್ ಅಸೀತ್ ಅವಳು ಪುನರಕ ಅವು ಅಹಂ ಬ್ರಹ್ಮಾಸ್ಮಿ ಈ ಮಾತಾ ಚತುರ್ವೇದಲ ಪನ್ಪುನಂಚಿನ ಬ್ರಹ್ಮತ್ವದ ಕಲ್ಪನೆಗೆ ಭಾರಿ ಪೂರಕವಾದ ವ್ಯವಸ್ಥೆ ಅತ್ತಂದ್ರೆ ಕೇರಳಡಿ ಇನಿಕಲ ಕೇರಳ ಬೊಕ ಕೇರಳಕ್ಕೆ ಸಂಬಂಧಪಟ್ಟಿನ ವಾಸ್ತುಶೈಲಿ ಇನಿಕಲ ದರ್ಪಣ ಬಿಂಬುಂಡು ಅರುಣನ್ನ ಮೂಲು ಮಲಮಲ್ಲ ದೈವ ಕ್ಷೇತ್ರಡು ನೇಮಾಪನಲ್ಪ ಕೊಡಿ ಮರಕು ಕನ್ನಡಿ ಘಟನ ಕ್ರಮ ಉಂಟು ದರ್ಪಣ ಘಟನ ಚಿತ್ರ ಅಲ್ಪನೇ ಗಂಧ ದೀಪ ಪಂಡ ಮೂಲು ದೈವ ಬೇತೆ ಇರ್ಲತ್ತು ನಿರ್ಮಲ ಮನಸ್ಸಿಡು ಬರ್ತದು ನಿಷ್ಕಲ್ಮಶ ಮನಸ್ಸಿಡು ಬರ್ತದು ಸತ್ಯನಿಷ್ಠೆ ನಡಪನಂಚಿತ್ತು ನೀಯೇ ದೈವ ನಿನ್ನ ಉಡಲ್ದ ದೈವನೇ ಆಗಿಬಿಡ್ಪುನಿ ಅನ್ನಂದು ಒಂಜಿ ಶಾಸ್ತ್ರವಚನ ಉಂಡು ಪ್ರತಿಮಾತು ಅಲ್ಪ ಬುದ್ಧಿ ಏನ ಅಂದ ನಮ್ಮಲ ಕಂತಿನ ಅಲ್ಪೇರು ಏರುಲ್ಲೇರು ಒಂಜಿ ಆಧ್ಯಾಂತಿಕವಾಯಿನ ಸ್ಥಿತಿಗೆ ಗೇನಗೆ ಎತ್ತಾಂದಿನಂಚಿನ ಸಾಮಾನ್ಯ ವಿಚಲಿತ ಮನಸ್ಸು ಪುನಕಲು ಎಂಕ್ಲೆಗೆ ವಾ ಗುರುತುಲದಾಂತೆ ಕೇಂದ್ರಲದಾಂತೆ ಮನಸ್ಸನ್ನು ಕೇಂದ್ರೀಕರಣ ಮಲ್ಪರ ಸಾಧ್ಯ ಐಕೋಸ್ಕರ ಒಂಜಿ ಚುಕ್ಕೆ ಒಂಜಿ ಬಿಂಬ ಐಕೊಂಜಿ ಸೌಂದರ್ಯೋಪಾಸನದ ಕಲ್ಪನೆ ಬತ್ತಿ ಬೊಕ್ಕ ಐಕೊಂಜಿ ಸ್ವರೂಪ ರೂಪ ಆಯುಧ ಆಭರಣ ಅಲಂಕಾರ ದುತ್ತೈತರು ಆಯ ವಾ ರೂಪೋಡು ತೂಪೆ ಅಂದ್ ಆಯನ ಮನಸ್ಸಿಗೆ ವಾ ರೂಪೋಡು ಖುಷಿ ಅಂದ್ ಬೊಕ್ಕ ಎಂಕಲು ನಂಬಿನ ಶಕ್ತಿಗೆ ಅವೇ ಸರಿಸಾಟಿ ಅವೇ ಪ್ರತಿಬಿಂಬ ಪನ್ಪುನ ಅರ್ಥ ಒಳ್ಳೆ ಪಲ್ಲಂಕಿಡು ದೇವರನ್ನ ಎದುರು ಕನ್ನಡಿ ದೀಪುನ ಕ್ರಮ ಅವು ಐತ ಪ್ರತಿಯಾದ ನನೊಂಜಿ ಇಜ್ಜಿ ಪನ್ಪುನ ಅರ್ಥ ಅವು ಸ್ವಯಂ ಪ್ರಕಾಶಿತ ಆ ಪ್ರಕಾಶನು ಕೊರಪುಲಕ ಬೊಕ್ಕ ಅವೇ ದೆತೋನ್ನಲಕಂತ ಒಂಜಿ ಪ್ರತೀಕಲ ಅಂದ್ ಅಂಚಾದು ಈ ದರ್ಪಣ ಶಾಸ್ತ್ರ ಪನ್ಪುನ ಒಂಜಿ ಪ್ರತ್ಯೇಕ ಶಾಸ್ತ್ರ ವಿಸ್ತಾರವಾದ ಇಂಚಿನ ದರ್ಪಣ ಪ್ರತಿಷ್ಠೆ ಮಲ್ತದು ಆರು ಈತ ಪೂರಯಾನು ಪ್ರತಿಷ್ಠೆ ಮಲ್ತೆ ಅಕೇರಿಗೆ ನಿನ್ನ ಉಲೈದ ಶಿವನು ನಿನ್ನ ಉಲೈದ ವಿಷ್ಣುನು ನಿನ್ನ ಉಲೈದ ಬ್ರಹ್ಮನು ನಿನ್ನ ಉಲಯೇ ತೂಲ ಪನ್ಪುನ ಅರ್ಥ ದರ್ಪಣ ಬಿಂಬನು ಆರು ಪ್ರತಿಷ್ಠೆ ಮಲ್ತೇರು ಈ ಪ್ರತಿಷ್ಠೆದ ಪ್ರಕ್ರಿಯೆನೇ ಭಾರಿ ಅದ್ಭುತವಾಗಿ ನಂಚಿನ ಒಂದು ಇತಿಹಾಸ ಅಂಚ ಅದು ಪ್ರತಿಷ್ಠೆ ಪನ್ಪುನೇಟು ಈತ ಪನೋಲಿ ಇಂದುವೇ ಪ್ರತಿವರಿಲ ಪ್ರತಿಷ್ಠೆದ ಹಕ್ಕು ಪಡೆಯಿನ ಕುಡೊಂಜಿ ಕಳ ಇತ್ತು ನಾವು ತುಳುನಾಡ ದೈವದ ಕಲ ಅವೇ ಪ್ರಕಾರದ ಪ್ರತಿಷ್ಠೆ ಅವೇ ಪ್ರಕಾರದ ಅಂದಂದು ವಾ ಹಕ್ಕು ಬಾಧ್ಯತೆಲೆ ಇಜ್ಜಂದೆ ಪ್ರತಿಯೊರೆಗಳ ಹಕ್ಕು ಪನ್ಪುನ ಅರ್ಥೋಡು ಅವೇ ಸರಳ ವಿಧಾನೋಡು ಅವೇ ಕರ್ಮಠದ ತತ್ವಶಾಸ್ತ್ರಲು ಇಜ್ಜಂದೆ ಎಂಕಲಿ ಎಂಕಲಿ ಕಲ್ಪನೆ ಮಂತಿನ ದೇವರನ್ನ ಇಂಚ ಪ್ರತಿಷ್ಠೆ ಮಲ್ಪೊಲಿ ಪನ್ಪುನೆ ಒಂಜಿ ಪೂರಕ ಭಾರಿ ಸಾಮ್ಯತೆ ಉಂಡು ಅರುಣನ ಎಂಚಗೆಂಡ ಮೂಲು ತುಲೆ ಯಾನು ನಂಬಿನ ದೈವ ಎನ್ನ ಕುಟುಂಬ ಎನ್ನ ಪತ್ತು ಕೂಡಿ ಕಲ ಅತೆ ಬೊಕ್ಕೊರಿ ಬತ್ತೆಡ ಎದುಕೊನ್ನು ಬರಂದಿತ್ತೆಡ ఆయన ದೂರಿಯರೆಜ್ಜಿ ಇಜ್ಜಿ ನಮ ಬತ್ತದ ಆಗ ಬಲತ್ಕಾರ ಮಲ್ಪೆರೆಜ್ಜಿ ಈ ಕ್ರಮನೇ ದೈವಾರಾಧನದ ಉಳಾಯಿಪ್ಪು ಅತೆ
ಈ ಪರಪುನಂಚಿತ್ತನ ತುದೇರ್ದೆ ಕಲ್ಲು ದೆತ್ತದೇ ನಮ್ಮೊಂದು ಬತ್ತನೆ ಇತ್ತೆ ನಾಗಗ ಕಲ್ಲು ಬಾಡ್ನ ಆದಿಪ್ಪು ದೈವಳಿಗೆ ಕಲ್ಲು ಬಾಡ್ನ ಆದಿಪ್ಪು ನಮ್ಮ ಅವೇಕನ ಮಟ್ಟು ಮಲ್ತದೆ ನಿರಾಕಾರ ಇತ್ತೆ ಮನೆ ಮಂಚ ಹೊಡಿತ್ತಿನ ದೈವಳಿಗೆಲ್ಲ ಮುಖಮೂರ್ತಿ ಇತ್ತಿನ ಏತೋ ಕಾಲಡ್ದು ಬೊಕ್ಕ ಮೂಲತವಾದ ವಿಜ್ಞಾನೆ ಅವು ಮಾತ ವೈದಿಕ ಶಾಸ್ತ್ರ ಅವಡು ಜನಪದ ಶಾಸ್ತ್ರ ಅವಡು ಈ ಪ್ರತಿಮಾದ ಕಲ್ಪನೆ ಬತ್ತಿನಿ ಬೊಕ್ಕ ಪನ್ಪನೆಕು ಬಾರಿ ಸ್ಪಷ್ಟ ನಿರಾಕಾರ ನಿರ್ಗುಣಸ್ಯ ಬ್ರಹ್ಮ ಆಕಾರ ಸ್ವರೂಪದ ಅಂತನ ಹೊರಟೆ ಆರಾಧನೆ. ನಮಸ್ಕಾರ ಏರು ಪಾತ್ರದಿಂದಲ್ಲ ಹೇಳ್ತಾರದು ನಾರಾಯಣ ಪೂಜಾರಿ ನಮಸ್ಕಾರ ನಾರಾಯಣ ಪನ್ಲೆ ನಾರಾಯಣ ಪೂಜಾರ್ಲು ನಾರಾಯಣ ಗುರುಕಲ್ನ ಬಗ್ಗೆ ಮಾತಾಡೋದು ಸಜ್ಜನಕ್ಲ ಸೊಲ್ಮೇಲಣ್ಣ ಯಾನ್ ಇಸ್ರೇಲ್ ಇತ್ತು 10 ವರ್ಷ ಇತ್ತೆ ಊರುಡು ಉಲ್ಲ ಪಂಡ ಇತ್ತೆ ಅಸ್ಪೃಶ್ಯತೆ ಬಂದ ನಾರಾಯಣ ಗುರುಸ್ವಾಮಿನ ಹೋರಾಟ ಮಲ್ದೇರತಿ ಅಂದ್ ಇತ್ತೆ ಭೂತಾಲಯದ ಕಟ್ಟಡಿ ಮುಟ್ರ ಬನ್ನಿ ಕೆಲವು ಜಾತಿಲು ಅವಂದು ಇಲ್ಲದ ಇತ್ತೆ ಇಪ್ಪುಂಡು ಅಕ್ಲಕ್ನ ಇಲ್ಲದ ಕಟ್ಟುಗಟ್ಲೆ ಐಕದಲ್ಲ ಒಂದು ಆಂಡ ಸಾರ್ವಜನಿಕ ಈ ದೇವಸ್ಥಾನ ಐದು ನೆಟ್ಲಿಕ್ಕೆ ಇಪ್ಪುಡ ಉಂಡತೆ ಪಂಡ ಎನ್ನ ಕಣ್ಣಿದ್ರಿ ಅಂಕಲೊಂಜಿ ದೇವಸ್ಥಾನ ಉಲ್ಲ ಎಂಕ್ಲು ಕಮಿಟೆಡ್ ಉಲ್ಲ ದೆರನ್ ಕತ್ತಲ್ ಸರ್ ಅಡಿಗೆ ಬತ್ತಿತ್ತೇರಿ ಬರೋಡಿಗೆ ಅಲ್ಪ ಈ ಕುರಮಣಿ ತಾಯನ ಭಂಡಾರ ಜಪ್ಪನಾಗ ಒಂಜಿ ವರ್ಧ ಎಂಕಲ್ನ ಒಂಜಿ ವರ್ಧದಾಗ ನಾರಾಯಣ ಗುರುಸ್ವಾಮಿನ ಐನ್ ಭಂಡಾರ ಜಪ್ಪನಾಗ ಈ ತರೆಮುಡಿ ಎಂಕಲಿಲ್ಲದೆ ಕೊನಪ್ಪುನು ಐನು ತಿರಗೊಂಡು ಭಂಡಾರ ದೊಡ್ಡ ಕೊನಾಗ ಐನು ನಿಖಲ್ ಪತ್ತರ ಬಲ್ಲಿ ಐದು ಬೇತೆ ವರ್ಧದಾಗ್ಲು ಬೋಡು ಪಂಪೇರಿಸಿ ನಾನು ಅಲ್ಪ ಪಾತೇರಿಸಿ ಐನು ಒಂಜಿ ವರ್ಷ ಬಿಡ್ತು ಮೀಟಿಂಗ್ ಇಡ ಪಂಡೆ ಪಾತೇರಿ ಐದು ಐಕ್ ಉತ್ತಾರಜಿ ರಾಜಕೀಯ ಪಾರ್ಟಿ ಇಲ್ಲ ಇದು ಕೂಡ ಐಕ್ ಸಪೋರ್ಟ್ ಮನಿಸಿದ್ದೇರಿ ನಂಗೆ ಬಾರಿ ಬೇಜಾರದ ಸಂಗತಿ ಏನಕ್ಕೆ ಬಿಡ್ತು ಜೀಪನ ಪಾತೇರ್ದ ಇತ್ತೆಲ್ಲ ನಾಡದೊಂದು ಮಾಡ್ಬಿಡ ಕೆಲವು ಕೊಡಿರ ಅಂಚಿದ್ನ ಇತ್ತೆಲ್ಲ ಅಂಚಿದ್ರ ಉಂಡು ಆರು ಹೋರಾಟ ಮಲ್ದಿರ ನಾರಾಯಣನ್ನ ಇರೆಗೊಂಜಿ ಐಕ್ ಸರಿಯಾಯಿನ ಉತ್ತರ ಅನ್ಕೊರ್ಪೆ ಇತ್ತೆ ನಾರಾಯಣ ಗುರುಕುಲು ದಾದಮಲ್ತೆರಿಗೆಂಡ ಆ ಕಾಲಗಟ್ಟುಡೆ ಆರು ಸರಿಯಾಯಿನ ಉತ್ತರ ಕೊಡ್ತೇವೆ ಓಲು ಪೊಗ್ಗೆರಿಜ್ಜಿ ಬಣ್ಪುನಡೆ ಆರು ಬಲತ್ಕಾರಡು ಪೊಗ್ಗಿಜೇರು ಕೇನ್ಲೆ ಆರು ಮಾತಿರ್ಲ ಪೊಗ್ಗು ನಂಚಿತ್ತನ ವ್ಯವಸ್ಥೆ ಮಲ್ತೇರು ನಮ್ಮ ಉಲ್ಲ ಮಲ್ಪೊಡಾಯಿನೆ ಅವು ನಮ್ಮ ಉಲ್ಲ ಮಲ್ಪೊಡಾಯಿನೆ ಅವು ಜಾತ್ರೆದ ಸಂದರ್ಭಡು 4,000 ಜನ ಸೇರ್ತಾನೆ ಆನಿ ಎಲ್ಲ ಪಾತೇರ್ತಿದ್ದಾನೆ ಅತ್ತತ್ ವಿಷಯ ಒಂಜಿ ರಡ್ನೇದಾದ ಮೀಟಿಂಗ್ ಮಾತ್ರ ಕೇಂದ್ರ ರಡ್ನೇದಾದಕೆಂಡ ಇನಿ ಅವಳು 10 ಕೂಡಿ ಕಲಟೆ 10 ಜಂತ ಮನಸ್ಸಿಪ್ಪುಂಡು ಅವಳು ಒಂಜಕ್ಕೆ ಒಗ್ಗುದಿಪ್ಪೆರಕಲು ಪೂರ್ವ ಕಟ್ಟಳೆ ಅವ ಆ ಕಟ್ಟಳೆಗೆ ಒಗ್ಗುದಿಪ್ಪ ಒಗ್ಗುದಿತ್ತಿನವೆ ನಮ್ಮ ಒರೋನೆ ಬಗ್ಗರೆ ಬಗ್ಗಂಡ ಲಟಕ್ಕ ಪೊಲಿ ಉಂಡು ಒವ್ವ ಒಂಜಿ ಕಾಲೋಡು ಒವ್ವೇ ಒಂಜಿ ಕಾರಣಂಗ ಅದುಪ್ಪು ಆದುಪ್ಪು ಅವು ಇಲ್ಲಿ ರೂಪಾಂತರ ಆತಂಡ ಅಂಡ ಆತುಜ ಕ್ರಾಂತಿ ಆತಂಡ ನಾನು ಉದಾಹರಣೆ ಎಂಗದಲ್ಲ ಪೋಡಿಗೆ ಲೆಜ್ಜಿ ಭಯಮಿಗೆ ಲೆಜ್ಜಿ ಲೇಬಂಡ ಅವರವರ ಪಾತಿರನ ಜಾಗೃತಿ ಎಂಕಲ ಪೆರಾರ ಕ್ಷೇತ್ರ ಇತ್ತಂಡ ಎಂಕಲ ಬೆರ್ಮೆರಂಗನಗೆ ಬಿಲ್ಲವ ಸಮುದಾಯಕ್ಕೆ ಬಗ್ಗೆರಿಜ್ಜ ಬೆರ್ಮೆರಂಗನ ತಪ್ಪಂಗಾಯ್ದ ಒಂಜಿ ಅಡ್ಡಿಡು ಎಂಕಲ ರಾಘವ ಕೋಟಿ ಅಂಡ್ರೆ ಎಂಕಲ ಉಡ್ದ ಯಾನರಿಗೆ ಭಾರಿ ಹೆಮ್ಮೆ ಬಡಪೆಂಜಿ ರಾಘವ ಕೋಟಿ ಅಂಡ್ರು ಬೆರ್ಮೆರಂಗನಗೆ ಮೂಜಿ ಸುತ್ತು ಬಲಿ ಬರ್ತದೆ ದಾರ ಹಾಕರಂಚಿತ್ತು ಮಂತ್ದೇರು ಐಟು ಪುರ ಬೆತೆ ಬೇತೆ ಆತಂಡ ಆ ಸಂದರ್ಭಡು ದೈವಡ ಅರಿಕೆ ಅಂಡ್ ಕಠಿಣ ಮಾಡು ಅವಾಗ ಎಂಕಲ ಅಜ್ಜರು ನೇಮಲ್ ತುಳು ಇಡೀ ಊರ್ದನ್ನೇ ಯಾವಲ ಸಂಕೀರ್ಣ ಪರಿಸ್ಥಿತಿ ಅಪ್ಪಗ ದೈವ ಉತ್ತರ ಕೊರಂಡು ದಾದಕ್ಕೆ ಅಂಡ ಎಂಕ್ ಕಬೆತ್ತಿ ಗುತ್ತು ಮಾಮಲ್ಲ ಪವಿತ್ರವಾಯಿನ ಜಾಗ ಉಳ್ಳಾಯಲ ಬಲವಂಡಿಲ ಬತ್ತನಂಚಿತ್ತನ ಸಂದರ್ಭಡು ದುಗ್ಗಣ ವೈದ್ಯರು ಕೈಟು ಬತ್ತದು ಕೊನದು ತುಂಗರಂದ ಉಜ್ಜಲ್ಡು ಕುಲ್ಲ ಅದು ಎಂಕ್ಲೆ ಅನ್ನಾನಿಯತೆ ಕೊಡ್ತೇವೆ ಅಪ್ಪಗ ಎಂಕ್ಲೆ ಭೇದ ಇತ್ತಂಡ ಇಜ್ಜಾಣ ಬೊಕ್ಕ ಇತ್ತೆ ಎಂಕ್ಲೆಗೆ ವಾರಿ ಇತ್ತಿದ ಭೇದ ಎಂಕ ಅಗ್ಗಿದೆ ಮಟ್ಟುಡ್ದು ದಂಬೆ ಪಾಪುಡ್ದು ಅಗ್ಗಿದೆ ಮಟ್ಟ ಮುಟ್ಟ ಸಾರತ್ತೆ ಮಲ್ಲ ಹಾಕ್ಲೆ ಬತ್ತನೆ ಏಳಪ್ಪೆ ಬಡವೇರೆ ಪತ್ತಪ್ಪೆ ಬಾಲಲ್ಲಿ ಎಂಕ ಜೋಕುಲೆ ಅಡೆಗೆ ಮುಗಿಂಡು ಅಡೆಗೆ ಮುಗಿಂಡು ಇನಿಕ್ಕಲ ಆಂಡ ಅವಳೊಂದು ಕೆಲವು ಕಟ್ಟಲೆ ಎಂಚಗೆಂಡ ಗುತ್ತುದಕ್ಕಲೊಂಜಿ ಕಲ್ಕುಲ್ನ ಬರ್ಕೆದಕ್ಕಲು ಬಿಲ್ಲವೆರೊಂಜಿ ಕಡೆ ಕುಲ್ನ ಭಟ್ರನಕ್ಕಲೊಂಜಿ ಕಡೆ ಕುಲ್ನ ಪಂಬದೆರೊಂಜಿ ಕಲ್ನ ಆ ವ್ಯವಸ್ಥೆ ನಮ್ಮ ಬಲಿಪೆರ ಪೂರ್ವಾಚಾರ ಪೂರ್ವಾಚಾರ ಇತ್ತೆ ಎಂಕಲು ನೇಮ ಕಟ್ಟಂದಿನ ಸಂದರ್ಭಡು ಬೇರೆ ಬೇರೆ ಬಲಿ ಬರಪ ನೇಮ ಕಟ್ಟಿದ ಬೊಗ್ಗೋಡು ಅನ್ಪ ನಾವು ಅವು ಪೂರ್ವಾಚಾರ 10 ಜನ ಒಗ್ಗುದಿತ್ತಿನ ವ್ಯವಸ್ಥೆ ಐಕ್ ನಮ ಪುಳಿ ಪುಂಟು ಒಂದು ಅನ್ಪೇರ ಆ ಕೆಲಸ
ದಾಯ ಗೊತ್ತುಂಡ ಅವು ಗೌರವ ಕೊಡು ನಾರಾಯಣ ಗುರುಕುಲನ ಸಂದೇಶವೇ ಮೂಲ ಬಾರಿ ಪ್ರಸ್ತುತ ಅಂದ ನಮಕ್ ಇತ್ತೆ ತುಲೆ ನಮ್ಮ ಇಲ್ಲದ ದೈವದಲ್ಲಿ ಏರ್ಲ ಪೊಕ್ಕೊಚ್ಚು ಅನ್ಪೇರ ಇತ್ತೆ ಎಂಕಲ್ನ ಕುಟುಂಬದ ದೈವದಲ್ಲಿ ಉಂಟು ಆ ಚಾವಡದಲ್ಲೇ ಬೊಕ್ಕರೆ ಉಂಡ ಎಂಕುಲೆ ಬೊಕ್ಕುವ ಎಂಕುಲೆ ದೆಪ್ಪು ಎಂಕುಲೆ ಮುಖಮೂರ್ತಿ ಎಕ್ಕುವ ಎಂಕಲ್ನ ಇಚ್ಛೆ ಆ ಇಚ್ಛೆಗೆ ಒಗ್ಗುದು ಆ ದೈವ ಅನುಗ್ರಹ ಅದೇ ಅವು ನಾರಾಯಣ ಗುರುಕುಲ ಆ ಸಂದೇಶನ ಸ್ಪಷ್ಟ ಕೊಡ್ತೇವೆ ದೇವರು ಎಲ್ಲೂ ದೂರದಲ್ಲಿಲ್ಲ ಬಳಿಯಲ್ಲೇ ಇರುವ ಜನರ ಮನದಲ್ಲೇ ಇರುವ ಎಂಕಲಿ ಈ ಪ್ರಾತ ಬಗ್ಗೆ ಪಾತ್ರನಾಗ ರಡ್ಡನೆ ಪ್ರವೇಶ ಅವು ಬಾರಿ ಮುಖ್ಯವಾದ ಒಂಜಿ ಘಟನೆ ವೈಕಂಡು ನಡೆತಿನ ಸತ್ಯಾಗ್ರಹ ಅವು ಗಾಂಧೀಜಿಯರೆಲ್ಲ ನಾರಾಯಣ ಗುರುಕುಲ್ನ ಕಡೆಗೆ ವೈಪರ್ಯ ಕಾರಣ ಆತಿನಂಚಿನ ಮಲ್ಲ ಪ್ರೇರಣೆ ವೈಕಂಡು ಒಂಜಿ ದೇವಾಲಯ ಉಪ್ಪುಂಡು ಸುಬ್ರಹ್ಮಣ್ಯ ದೇವಾಲಯ ಆಯ್ತುಲ ಈ ಸಾಮಾನ್ಯರಿಗೆ ಪ್ರವೇಶ ಉಪ್ಪುಜಿ ಪ್ರವೇಶ ಓಡೆ ಮುಟ್ಟು ಉಪ್ಪುಜಿ ಪಂಡ ಏರೋರ ತತ್ತದ ಉಲೈ ಪೋಯಿನಾಗ ಅವಳು ಮರಣದಂಡನೆ ಹಾಪುಂಡು ಕುದುರೆಡು ಬತ್ತದು ಹಾಕದು ಬೋಪೇರು ತರೆ ಕಟ್ತು ಬೋಪೇರು ಇಂಚಿನ ಬಾರಿ ಭೀಕರವಾದ ಸ್ಥಿತಿ ಇಪ್ಪುಂಡು ಅಡೆಗೆ ಒಂಜಾತು ವರ್ಗ ಶೋಷಿತ ವರ್ಗ ಐಕ್ ಪ್ರವೇಶ ಒತ್ತಾಯಪೂರ್ವಕವಾದ ಪ್ರವೇಶ ಪಡೆಪುನಂಚಿನ ವ್ಯವಸ್ಥೆ ಆಪುಂಡು ಎಂಚೈತೆ ನಮ್ಮ ಎಂಕಲ್ನ ಪ್ರಸ್ತುತ ವಿಚಾರ ಬತ್ತನೆ ಎಂಕಲ್ನ ಮನಸ್ಥಿತಿ ಎಂಚುಂಡು ಒಂಚ ಬೆಚ್ಚನೆತ್ತರದಕ್ಕಲು ನಮ್ಮ ದಾನೆ ಸಾಧ್ಯಜ್ಜಿ ಪೂರ್ವ ಕಟ್ಟಳೆಯನ್ನು ತೊರ್ತುದು ನಮ್ಮ ಪೋಯಿ ಪನ್ಪುನ ಒಂಜಿ ಕ್ರಮಕ್ಕೆ ಬರ್ಪೇರು ಅಪಗ ನಾರಾಯಣ ಗುರುಕುಲು ಎಕಡಿರು ಪಂಡಿನ ಲಕ್ಕನೆ ಪಂಡಿನಿ ಅಕ್ಲೆಗ್ ಅಕ್ಲನ ದೇವಾಲಯ ಪಡು ನಮಕ್ ಬೋಡಿತನ ನಮ್ಮ ದೇವಾಲಯ ಪ್ರತ್ಯೇಕ ಮನ್ಪುಗ ಅವು ಓಡೆ ಮುಟ್ಟ ಕಾರಣ ಅಂಡು ಪಂಡ ಅಣ್ಣ ಯಾಪ ಸಾಮಾನ್ಯ ಜನಕಲ್ನ ಆದಾಯ ಹಿಡ್ದು ಮಲ್ಲ ಮಲ್ಲ ದೇವಸ್ಥಾನ ನಡತೊಂದಿತ್ತಂದ ಆ ಕಾಲೋಡು ಸಾಮಾನ್ಯ ಜನಕಲು ಅಕಲ್ನ ದೇವಾಲಯದ ಅಕಲ್ನ ಪಣವನು ಅಕಲಿನ ಕೊಡುಗೆ ಪರಕೆಲೆನ ಕೊರಿಯರ ಸುರ ಅನ್ನಗ ಇಂದಕ್ಕೆ ಆರ್ಥಿಕವಾಯಿನ ದೌರ್ಬಲ್ಯ ಮುಗ್ಗಟ್ಟು ಪ್ರಾರಂಭ ಅಪಗ ಸಹಜವಾದ ಮಾತರಿಗೆ ಪ್ರವೇಶ ಕೊರಪುನಂಚಿನ ಒಂದು ವ್ಯವಸ್ಥೆ ನಿರ್ಮಾಣ ಇಂಚಾದು ಪ್ರವೇಶಲ ಪ್ರತಿ ಕಡೆಕಲ ಆರು ಪ್ರವೇಶಗೋಸ್ಕರ ಹೋರಾಟ ಮಲ್ತಿನಾರು ಇನಿ ಆರೆಡ್ದು ಪ್ರೇರಣೆ ಪಡೆದು ಉಂಡಾತಿನಂಚಿನ ಏತೋ ದೇವಲ್ಯಲು ಕೇರಳ ಅದು ಪಡು ತುಳುನಾಡು ಅದು ಪಡು ಮೂಲ ಮುಕ್ತವಾಯಿನಂಚಿನ ಪ್ರವೇಶ ಉಂಟು ಇತ್ತೆ ಪ್ರವೇಶ ಪನ್ನಗಲ ಒಂದು ಆಲೋಚನೆ ಮದಿಯೋಳು ಪ್ರವೇಶ ಪಂಡ ಗರ್ಭಗುಡಿ ಮುಟ್ಟ ಪ್ರವೇಶ ಆಗ್ತವೆ ಓಡೆ ಪ್ರವೇಶ ಏತೆಕ್ ಪ್ರವೇಶ ಎಂಚ ಪ್ರವೇಶ ಆತೆ ಅವಲ ಬೋರ್ಡು ಎಂಚ ಅಂದ್ರೆ ಅವಲ ಬೋರ್ಡು ಅಂದೆ ಅವು ಮಾತೆಲ್ಲ ನಮ್ಮ ಮಂತಂಡ ತಪ್ಪ ದೇಹ ಶುದ್ಧಿ ಮನ ಶುದ್ಧಿ ಇಂದು ರೆಡ್ಡು ಮಾತ್ರ ಅರ್ಹತೆ ದೇವಾಲಯ ಅರ್ಹತೆ ಇಂದು ರೆಡ್ಡು ಮಾತ್ರ ಬೊಕ್ಕ ಮೀರಿದು ದೇಹ ಶುದ್ಧಿದಂತೆ ಮನಶುದ್ಧಿದಂತೆ ಯಾನು ಬೊಗ್ಗುವೆ ಬೇಡ ಅವು ಅಪರಾಧ ಅವನ್ನ ಒತ್ತೊಂಡ್ರೆ ಅವು ಈ ಒಂಜಿ ಸೂತ್ರ ಅಂದು ಪುಂಡು ಪ್ರತಿಯೊಂದಿಗೆ ಐನು ಮೀರೇರೆ ವಾರಂಗೋಡು ಆಯಾಯ ಧರ್ಮಗೂ ಆಯಾಯ ಕ್ರಮ ಇಪ್ಪುಂಡು ಹಿಂದೂ ಧರ್ಮಗೂ ಇಂಚಿತ್ತಿನ ತಿಂದುದು ಬೊಗ್ಗೆರೆ ಬಲ್ಲಿ ಅಂದು ಪೊಗ್ಗೆರೆ ಬಲ್ಲಿ ಬಲ್ಲಿ ಅದೇ ಆ ಧರ್ಮ ಮಲ್ತಿನ ಚಿತ್ತನ ಕಟ್ಟೆ ಬೊಕ್ಕೊಂಜಿ ಧರ್ಮಗೂ ಇಂಚಿತ್ತಿನ ಪ್ರಾಣಿ ಬರ್ರೆ ಬಲ್ಲಿ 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 ಅವು ಅವೇನು ಪ್ರಶ್ನೆ ಸೇರ ನಮ್ಮ ಪೂರ್ವಡದೆ ಬತ್ತಿನ ಒಂಜಿ ನಿರ್ಬಂಧವು ಅವು ನಿರ್ಬಂಧ ಯಾನು ಇಂಚಿನ ತಿಂದುದು ಯಾನು ಐತೋಲೈ ಪೋತೆ ಯಾನು ನೆತ್ತೊಲೈ ಪೋಪೆ ಅವು ಉದ್ದಟತನ ಧಾರ್ಮಿಕ ನಿಷೇಧಲು ಬೊಕ ನಿರ್ಬಂಧಲು ಖಾಲಿ ಹಿಂದೂ ಧರ್ಮಡು ಮಾತ ಧರ್ಮಡು ಅವು ಓಡೆ ಮುಟ್ಟ ಪಂಡ ನಮ್ಮ ಇತಿಹಾಸಡು ಸಂದದು ಬೋತಿನ ಈ ದುಂಬದ ಧರ್ಮಲಿತ್ತನು ನಿಯಮಲೆತ್ತನು ಬೊಕ ಪ್ರತಿ ಶಿಷ್ಟಾಚಾರಡಲ ನಿರ್ಬಂಧಲು ಪನ್ಪನ ಉಪ್ಪುಂಡು ನಿರ್ಬಂಧ ಇತ್ತಿನವಳು ಮಾತ್ರ ಶಕ್ತಿದ ಸಂಚಯನ ಜಾಸ್ತಿ ಇದ ಮಾತಾ ಕಡೆಟ್ಲ ಮುಕ್ತವಾಯಿನ ಒಂಜಿ ಇದೇ ಒಂಜಿ ಎಡ್ಡೆ ಉದಾಹರಣೆ ಉತ್ತರ ಭಾರತದ ಅಂಚಿಗೆ ಪೂರ ಪೋಂಡ ಅವಳು ದೇವರನ್ನು ನಮಕ್ ಮುಕ್ತವಾದ ಮುಟ್ಟು ನಂಚಿನ ಅವಕಾಶ ಅಂಚಿದಕ್ಕಲು ಬೊಕ ಇಂಚಿದಕ್ಕಲು ಪನ್ಪುನವು ಓವು ಸೂಕ್ತ ಅಂದ ಕೆಂಡ ಎಂಕ್ಲೆಗ ಅವು ಮಾತರಗಲ ಅವಕಾಶ ಉಂಡು ಅವೇ ಸೂಕ್ತ ಅವು ದಿಂಜ ಸ್ವಾತಂತ್ರ್ಯ ಉಂಡು ಸ್ವೇಚ್ಛೆ ಉಂಡವಳು ಒಂದು ಆಂಡ ಸರಿಯಾದ ತೂಂಡ ಜನಕ್ಲೆಗೆ ಭಕ್ತಿ ಬುಟ್ಟು ನೋಲೊಂದು ಕೆಂಡ ಈ ನಮೂನೆದ ಒಂಜಿ ಅಂತರದಿಂದ ಮಾತ್ರ ಅವಳು ಒಂಜಿ ವ್ಯಕ್ತಿ ಮಾಧ್ಯಮದ ಮುಖೇನ ಎಂಕಲ್ನ ಪೂಜೆನ ಸಂದಾಯ ಮಲ್ಪುನಂಚಿನ ಒಂಜಿ ಅವಕಾಶಲ ಮೂಲುಂಡು ಅತಿಯಾಯಿನ ಸಲುಗೆ ಅಂಡ ಅವಜ್ಞೆಗೆ ಗುರಿ ಆಪುಂಡು ಸ್ವಾತಂತ್ರ್ಯ ಬೋರ್ಡು ಸ್ವೇಚ್ಛೆ ಆಪುಂಡು ಅಂಚಾದು ನಿರ್ಬಂಧ ನಿಯಮ ಕಟ್ಟುಪಾಡುಲ್ದಾದುಂಡು ಐಕ್ ಗೌರವ ಕೊರದೆ ದುಂಬರಿಯುನು ಬಾರಿ ಎಡ್ಡೆ ನಿರ್ಬಂಧ ಅಂದ ಮಲ್ಪುನ ಐಕೋಸ್ಕರ ಅನ್ಯತಾ ಅದು ಅವೇನೊಂಜಿ ತುಳಿತಗದಿಯರೆ ದೂರ ಮಲ್ಪೆರೆಗೋಸ್ಕರ ಈ ನಿರ್ಬಂಧಲ ಕೆಲವು ಸರ್ತಿ ನಮ್ಮ ಇಂಚಿನ ಈ ಧಾರ್ಮಿಕ ಪ್ರಜ್ಞೆ ಒಂಜಿ ಸೂಕ್ತವಾದ ಒರಿಯರ್ಲ ಕಾರಣ ಸತ್ಯ ನಮಸ್ಕಾರ ನಮಸ್ತೆ ದೇವೇಂದ್ರಣ್ಣ ಉದಯಾಚಾರ್ ಪಾಟೀಲ್ ಉದಯಣ್ಣ ನಮಸ್ಕಾರ ಉದಯಣ್ಣ ಸೊಲ್ಮೇಲುಂಡು ಅದೇ ನಮಸ್ಕಾರ ಅರುಣಣ್ಣ ಬಾರಿ ಖುಷಿ ಅಂಡ್ ಖುಷಿ ಅಂಡ್ ಬಾರಿ ಬಾರಿ ಒಂಜಿ ಅರ್ಥಪೂರ್ಣವಾಯಿನಿಂಚಿನ ಕಾರ್ಯಕ್ರಮದ ಈತರೀನಿ ತಮಿಳ್ನ ಬಗ್ಗೆ ಪಂಡ ಎಂಕಲ್ ಯಾನ್ ಎನ್ನ ಮೆಗ್ದಿ ನಮ್ಮ ಪೂರ್ಯರ್ಲ ಒಂಜಿ ಸ್ವಾಮಿಲೆನ ತತ್ವಾದರ್ಶನ ಪಂಡ ಪರಿಪಾಲನೆ ಮಲ್ತೊಂದು ಇತ್ತಿನಂಚಿನ ವಿದ್ಯಾ ಸಂಸ್ಥೆ ಕಲ್ತಿನಕಲ್ ಅಂತ ನಮ್ಮ ಅಂತ
ಎಲ್ಲೆಡ್ದೆ ಕೇಂದ್ರ ಕೇಂದ್ರ ಗೊತ್ತುಂಡು ಅತೆ ಅಂಚ ನಮಕ್ ಪ್ರತಿ ವರ್ಷ ಅಲ್ಲ ಅರನ ಬಗ್ಗೆ ಮಲ್ಪನಾಗ ಕೇಂದ್ರ ಕೇಂದ್ರ ನಮ್ಮ ಅರನ ಆದರ್ಶಲೇನೆ ನಮ್ಮ ಲೈಡ್ ಒಂತೆ ಮಟ್ಟಡ ಅಂದಲ್ಲ ಒಂಜಿ ನಮ್ಮ ಬಾರಿ ಅಡ್ಡೆ ಬಾರಿ ಅಡಕ ಮಲ್ತ ಅಂದ ಪನ್ನೆಲ್ಲ ಉದಯಣ್ಣ ನಾರಾಯಣ ಗುರುಕುಲ ತತ್ವಾದರ್ಶಲೇನೆ ಪೂರ ಪಾಲನೆ ಅಲ್ಪರಿ ನಂಗೆ ಬಂಗ ಸಾಧ್ಯ ಅಕುಲು ಮಹಾನ್ ತೇರ್ನಾಗ ಅಂದ್ ಯಾನ ಮೀನು ಮಾಸ ತಿನ್ ಪೂಜೆ ಆರನ ತತ್ವಾದರ್ಶದ ಲೆಕ್ಕ ಯಾನ ಕಲಿಗಂಗ ಸರ್ವಾರ್ ಪೂಜೆ ಆರನ ತತ್ವಾದರ್ಶ ಸಾಧ್ಯೋಪನೇನು ಮಲ್ಪೋಲಿ ಹಾ ಓಪುರ ಸಾಧ್ಯತೆ ಉಂಟುದಿಲ್ಲ ಅವು ನಂಗೆ ಅಂದ್ ಅತ್ತ ಬೊಕ್ಕೊರಿ ಮಲ್ಪಡು ಅನ್ಪಿನತ್ ನಂಕು ಅವು ಅಂದೊಂದು ತೋಜಿಂಡು ಒಪ್ಪಿತ ರೀತಿ ಮಲ್ತೊಂಡ ಎಡ್ಡೆ ಅತೆ ಉದಯಣ್ಣ ಖಂಡಿತ ಖಂಡಿತ ಅದೇನಂದನ್ನ ನೂದಕ್ಕೆ ನೂದು ನಮ್ಮ ಉಂಡು ಅಂತ ಪಕ್ಕಂಜಿ ಪಿರವಂಜಿ ವಿಚಾರದಾದ ಪಂಡತಲೆ ಅರೇನ ಒಂಜಿ ಮಲ್ಲ ಒಂಜಿ ತತ್ವದಾದ ಇತ್ತಿನ ಪಂಡ ಯಾನ್ ಕರೆಲ ಸರಿಯಲ್ಲ ಎರಡ ವಿಚಾರ ಪಂದಿತ್ತೆ ಸಮಾಜ ಕೆಡುವುದು ದುರ್ಜನರ ದುಷ್ಕೃತ್ಯದಿಂದಲ್ಲ ಸಜ್ಜನರ ಮೌನದಿಂದ ಅಂದು ಪಂಡ ನಮ್ಮ ಏತ್ತು ನಮ್ಮ ಮೌನವಾದ ಇಪ್ಪತ್ತುಲೆ ನಮ್ಮ ಐಕೊಂಜಿ ಪ್ರೇರಣೆ ಕೊರ್ಲೆಕ್ಕ ಅಂಚದಿಪ್ಪನಾಗ ಅಪಗದ ಒಂಜಿ ಸಮಯಡು ಆ ಸ್ವತಂತ್ರದ ಪಂಡ ಬ್ರಿಟಿಷರ ಒಂಜಿ ಕರಿ ನೆರಳುದ ಒಂಜಿ ಛಾಯದ ಅಡಿ ತುಪ್ಪನಂಚಿನ ಒಂಜಿ ಸಂದರ್ಭ ಐತ ಒಟ್ಟುಗು ನಮ್ಮ ಸಮಾಜಡು ಜಾತಿ ಬೊಕ್ಕ ಬೇತೆ ಬೇತೆ ರೀತಿದ ಪದ್ಧತಿ ಲಿಪ್ಪುನಂಚಿನ ಒಂಜಿ ಸಂಬಂಧ ಯಾಕಡೆ ಅರುಣನ್ಯ ಪಂಡೇರು ನಮ್ಮಡ ಕೆಲವು ರೀತಿದ ಟ್ಯಾಕ್ಸ್ ಪುರ ಪಾಡೊಂದಿತ್ತೇನೆ ಖಂಡಿತ ಬಾರಿ ಮಸ್ತ್ ರೀತಿದ ಧೋರಣೆಲು ಪುರ ನಡ್ಕೊಂದಿತ್ತು ಎಂದು ಪಂಡದು ಐಕೊಂಜಿ ಪೂರಕವಾದ ತುಲೆ ಅಪಗ ಜನಕುಲೆಗು ಮುಂಡಾಸು ಸಮೇತ ಕಟ್ಟರಗಿತ್ತಿಜಿ ಪಂಡ ಬೇತೆ ಜಾತಿದ ಇದು ಕ್ರಾಂತಿ ಅಪಗದ ಬಂಡಿನಿ ಶುರುಕ್ಕೆ ಪಂಡಿತರು ಕಾರ್ಯಕ್ರಮ ಶುರುವಾದಾಗ ನಂಗೆ ವಿಚಾರ ಬಂತಾರೆ ಇರು ಒಂದು ನಮ್ಮ ಪಾತ್ರನಿತ್ತೆ ಅಪಗದ ನಿತ್ಯದ ಕಾಲದಕ್ಕೆ ನೇರ್ಲವೇನು ಒಂದಂತರ ಬಲ್ಲಿ ಸ್ವಾಭಿಮಾನ ಪ್ರತಿಯೊಬ್ಬರು ಖಂಡಿತ ಅತ್ತು ಸಂದರ್ಭಲು ಎಂಚ ನಡತಿದ್ದ ಪಂಡ ಒಂಜಿ ಬೇತ ಜಾತಿದಕ್ಕಲು ಮದುಮೆದ ಸಂದರ್ಭಡು ಆ ಮದುಮೆಗೆ ಮುಂದಾಸು ಕಟ್ಟದ ಮದುಮೆ ನಡ್ಕೊಂಡಿಪ್ಪನಾಗ ಆ ಮದುಮೆದ ದೊಂಪಗು ಪೊಗ್ಗುದು ఆయన పిదై పార్దినంచిన ಬೋಡೈನದು ಬಕ್ಕೊಂಜಿ ಪಿರೋಂಜಿ ಎಂಕಲ ಚೆರ್ದಿಲಕ ಒಂಜಿ ನಾರಾಯಣ ಗುರುಕುಲಿನ ಒಂಜಿ ತತ್ವದ ಒಂಜಿ ಅಂಶದಾದ ಅನ್ಪಂಡ ಅಕ್ಲೆಗ್ ವಿಧವೆಯರೇನ ಹಕ್ಕುದ ಮಿತ್ತು ಬಾರಿ ಒಂಜಿ ಆರೊಂಜಿ ಒಂಜಿ ಒತ್ತು ಕೊರ್ದಿತ್ತಾರೆ ಅಪ್ಪಗ ದಯಪಂಡ ಕಂಡನ ಸೈತಿ ಬೊಕ್ಕ ಆ ಪೊನ್ನುಗು ಪೊನ್ನು ಪೊಂಜೋಗ ಅವಡು ಎರೆಗಂಡಲ ದಿಕ್ಕಿಜ್ಜಂದಿನಪ್ಪಗ ಕತ್ತಲೆ ಕೊಂಡ ಕುಲ್ಲೋಡು ಇತ್ತು ಬಾರಿ ನಿರ್ಬಂಧ ಎತ್ತುಂಡು ಕೇಶಮುಂಡನ ಎತ್ತುಂಡು ಖಂಡಿತ ಖಂಡಿತ ಅಂಚಿನ ಪುರ ವಿಚಾರದ ವಿರುದ್ಧ ಹೋರಾಟ ಮಂದಿನಕ್ಕಲು ಸೊ ಅವು ಇತ್ತೆ ದಾದಾತಿನ ಪಂಡ ತುಲಿ ಇತ್ತೆ ನಮ್ಮ ನಾರಾಯಣ ಗುರು ನಮ್ಮ ಗೋಕರ್ಣನಾಥ ದೇವಸ್ಥಾನಡು ಇತ್ತೆ ಇಂಚಪ್ಪ ಒಂಜಿ ನಡಪಿನ ಒಂಜಿ ಕ್ರಾಂತಿ ನಮ್ಮ ಪೂಜೆ ಮಲ್ಪುನ ಅವಕಾಶ ಕೊರಿಯರು ಅತೆ ಖಂಡಿತ ಅವೇನೊಂಜಿ ಜನಾರ್ದನ್ ಪೂಜಾರ್ಲ ಒಂಜಿ ಬಾರಿ ಒಂಜಿ ಹೆಂಚಿನ ದಿಟ್ಟ ನಿರ್ಧಾರ ದೆತ್ತದು ಬೇತೆ ಸಮಾಜದ್ದು ಐಕೊಂಜಿ ವಿರೋಧ ಇತ್ತಂಡಲ್ಲ ಖಂಡಿತವಾದ್ಲ ನಮ್ಮ ನಾರಾಯಣ ಗುರುಕುಲಿನ ಒಂಜಿ ಸಿದ್ಧಾಂತ ತತ್ವ ಅವೇನು ನಮ್ಮ ಖಂಡಿತವಾದ್ಲ ನಿಭಾಯಿಸೋಡು ಒಂದು ಪಂಪಿನ ಒಂಜಿ ಉದ್ದೇಶ ಅವೇನು ಒಂಜಿ ಕಾರಿಗತ ಕಲ್ಪಿನ ಒಂಜಿ ಪೆರ್ಮೆ ಅರೆಗೆ ಖಂಡಿತವಾದ್ಲ ಸಂದೋಡು ಅರೆಗು ಈ ವಿಚಾರ ಈ ಸರ್ತಿಲ್ ಒಂಜಿ ಕ್ರಾಂತಿ ಮಲ್ತಿದ್ದಾರೆ ಗೊತ್ತುಂಡೇರೆಗೆ ನಾರಾಯಣ ಗುರು ಶಿಕ್ಷಣ ಸಂಸ್ಥೆ ಉಚಿತವಾದ ಶಿಕ್ಷಣ ಒಂಜಿ ಪನೋಡಾಯನ ದಯವಿಂಡ ಅಕ್ಲೆಗೆ ಆ ಶಿಕ್ಷಣ ಸಂಸ್ಥೆದ ಮುಖ್ಯಸ್ಥರಿಗೆ ನೂದು ನಮಸ್ಕಾರ ಕೊರೋನಾ ಸಂಕಷ್ಟದ ಸಂದರ್ಭಡು ವಿಚಲಿತ ಆಯಿನಂಚಿತ್ತಿನ ಒಂಜಿ ಜೀವಲೆಗೆ ಶಿಕ್ಷಣಾರ್ಥಿಲೆಗೆ ಒಂಜಿ ಪೊರ್ಲುದ ನಾರಾಯಣ ಗುರುಕುಲ್ನ ಬುದರ್ಡ ಪೊರ್ಲುದ ಅವಕಾಶ ಆರ್ನ ಉದ್ದೇಶ ನಾರಾಯಣ ಗುರುಕುಲ್ನ ದಯಪಂಡ ಯಾನು ಅವೇ ಶಿಕ್ಷಣ ಸಂಸ್ಥೆದ ಪುಟ್ಟಿನ ಐ ಮೀನ್ ಕಲ್ತಿನ ಅಂಚಾದ ಎಂಕೊಂಜಿ ಐತೊಂಜಿ ಋಣ ಉಂಡು ಆ ಶಿಕ್ಷಣ ಸಂಸ್ಥೆದ ಅಂಚಾದ ಐತ ಬಗ್ಗೆ ಪನೊಡೆ ಆತು ಪಿರೊಂದು ವಿಚಾರದಾದ ಪಂಡ ಮಾತೆರೆಕ್ಲ ಒಂಜಿ ಎಂಚಿನ ಪಂಪೆರ ಒಂಜಿ ಕನ್ಫ್ಯೂಷನ್ ನಾರಾಯಣ ಗುರು ಸ್ವಾಮಿಲು ದಾದ ಆರು ಗುರುಕುಲ ಎಂಚಿ ಆರು ಧರ್ಮ ಪ್ರಚಾರಕೇರ ಅಥವಾ ಧರ್ಮ ರಕ್ಷಕರ ಎಂಚಿನ ಒಂಜಿ ಬಾರಿ ಒಂಜಿ ಕನ್ಫ್ಯೂಷನ್ ಖಂಡಿತ ಆರು ಒಂಜಿ ಲೆಕ್ಕಡು ತೂವರೆ ಪೊನ್ನಡುತ್ತೆ ಆರು ಮಾನವೀಯತೆದ ಪ್ರಚಾರಕೇರ ಪ್ರಚಾರ ಖಂಡಿತ ಖಂಡಿತ ಒಂಜೇ ಜಾತಿ ಒಂಜೇ ದೇವರಿಂದ ಪಂಪಿನ ಒಂಜಿ ತತ್ವನು ಆರು ಪ್ರಚಾರ ಮಲ್ಪಿನಂಚಿನ ಒಂಜಿ ಮಹಾ ಕ್ರಾಂತಿಕಾರಿ ಸಂತೆ ಎಂದು ನಮ್ಮವರಿಗೆ ಖಂಡಿತವಾದ್ಲ ಪನ್ನಡಿ ಎಲ್ಲೊಂದು ರಡ್ಡು ಅಭಿಪ್ರಾಯ ಪಂಡ್ರೆ ಅವಕಾಶ ಕೊರಿಯರು ಸೊಲ್ಮೇಲು ಉದಯಣ್ಣ ಇರೆಗೊಂಜಿ ಈರ್ನ ಫೋನ್ ಬರ್ತೀನಿ ನಂಗೆ ಬಾರಿ ಖುಷಿ ನಿಜ ಇರೆಗೆ ಇಡೀ ನಮ್ಮ ಟಿವಿದ ವೀಕ್ಷಕರನ್ನ ಪರವಾದ ಮಲ್ಲ ಸೊಲ್ಮೇಲ್ ನಮ್ಮ ರಡ್ಡು ಪ್ರಾತ ಬಗ್ಗೆ ಬಾತೇರಿ ಪ್ರವೇಶದ ಬಗ್ಗೆ ಬಾತೇರಿ
ನನ್ನ ಒಂಜಿ ಪ್ರಯೋಗದ ಇಂದು ಭಾರಿ ಮುಖ್ಯ ದೈವಾರಾಧನೆ ಕಲಟ್ಟು ನೇರ ನೇರ ತುಯರೆ ತಿಕ್ಕುನು ಬೊಕ ಒಂಜಾತು ಗೊಂದಲಗಲ ಕಾರಣ ಆತಿನ ಉದಾಹರಣ ಪಂಡೇರು ಆರು ಒಂಜಾತು ಸಜ್ಜನರ್ನ ಮೌನನೇ ಇನಿ ಕಾರಣ ಆತಿನಿ ಅಟ್ಟಹಾಸ ಅಂದಾದ ನಮ್ಮ ಬಾಯಿ ತೆರೆದಾಗ ಅವರ ಬಾಯಿ ಮುಚ್ಚಿತು ಒಂಜಿ ಪಾತೆರು ಯಾಪ ನಮ್ಮ ಬಾಯಿ ಬಿಡುದು ಪಾತೆರುವನ ಆಪಾಗ ಒಂಜಿ ಪ್ರತಿಭಟನಾತ್ಮಕವಾದ ಧೋರಣೆ ತಿಕ್ಕೊಂಡು ಅಕ್ಲೆಗೂ ಪೋಡಿಗೆ ಪನ್ಪುನ ಒಪ್ಪುಂಡು ಅವು ಎಂಕ್ಲಿಗೆ ಎದುರಾದ ಬರ್ಪುನೈತೆ ಎದುರುಗು ಎಂಕ್ಲಿ ಎದೆ ಕೊರ್ದು ಉಂತುನಾಗ ಸಹಜವಾದ ಆ ಬಗ್ಗೆ ಒಂಜಿ ಪೋಡಿಗೆ ಬರ್ಪುಣ ಅಂಚಾದ ಆ ನಮುನೆಡು ಪ್ರತಿಕೂಲ ಸ್ಥಿತಿಟ್ ಆರ್ ಗೆಂದಿನಾರ್ ಅರೆಗ ಅನುಕೂಲಕರವಾದ ವಾತಾವರಣ ಪ್ರತಿಕೂಲ ಪರಿಸ್ಥಿತಿ ಐಟ್ ಆರ್ ಗೆಂದಿನವು ಆರ್ನ ಬಾರಿ ಮಲ್ಲ ಮಹತ್ವಕ್ಕೆ ನನ್ನ ಪ್ರಯೋಗದ ಬಗ್ಗೆ ಪನ್ನಗ ಆರ್ ಸಾಮಾಜಿಕವಾದ ಮಲ್ತಿನಂಚಿನ ಬೇಲೆ ಇರು ರಡ್ಡು ಉಲ್ಲೇಖ ಮಲ್ತಾರು ಶಿಕ್ಷಣ ಪ್ರತಿಯೊಬ್ಬರಿಗೂ ಉಚಿತ ಕೊರಪುನ ಬಗೆಟ್ ಪೂರ ಇಂದು ಶೈಕ್ಷಣಿಕವಾದ ಅಂಡ ಆರು ಸಾಮಾಜಿಕವಾದ ಸಭೆ ಸಮಾರಂಭನು ದುಂದು ವೆಚ್ಚದ ಅಂತೆ ಸರಳವಾದ ಮಲ್ಪೊಡು ಒಂದು ಪಂಡೇರು ಇಂದು ಪ್ರಯೋಗದ ನಿಲೆಟ್ಟು ಈ ಕಾರ್ಯಕ್ರಮ ಬೊಕ್ಕ ಇತ್ತೆದ ಕಾಲಗ ದಿಂಜ ಪ್ರಸ್ತುತ ಅಂದೆ ಎಣ್ಣುವೆ ಒಂಜಿ ನಮ್ಮ ಸಭೆ ಸಮಾರಂಭ ಮನಸ್ಸನ್ನು ಬದುಕನ್ನು ಅರ್ಲಾವಡು ಕೆರಳಿ ಸಾಯರ ಬಲ್ಲಿ ಅತ್ತ ಅಂದೆ ಅವೊಂಜಿ ಸತ್ಪ್ರೇರಣೆ ಕೊರಡು ಎಡ್ಡೆಂತಿನೈಕ್ ಕಾರಣ ಅವಡು ಪ್ರೇರಣೆ ಅವಡು ಬದಲಾದ ಹಾಳುಗು ದುರ್ವ್ಯಸನಗು ಪ್ರೇರಣೆ ಇರಬಲ್ಲಿ ಅವು ಸಾಧ್ಯ ಅದು ಕೊರಿಯರಬಲ್ಲಿ ಅತ್ತ ಅಂದೆ ಸರಳವಾದು ಪೋಡು ಅವು ಓಡೆ ಮುಟ್ಟ ಪಂಡ ಪಾಪದ ಒಂಜಿ ಕುಟುಂಬದ ಕ್ಲೆಗಲ ತಾಳಿಕೆಟ್ಟು ಒಂಜಿ ಕೇರಳದ ಪಗ ಪದ್ಧತಿ ಇತ್ತು ಆ ತಾಳಿಕೆಟ್ಟು ಪನ್ಪುನೇಕ್ ಅವು ತೊಟ್ಟಿಲ್ಡು ಪುನಂಚಿನ ಬಾಲೆಗು ಒಂಜಾತು ಹಿರಿಯಕ್ಕನೊಟ್ಟಿಗೆ ಮದ್ಮೆ ಮಲ್ಪುನಂಚಿನ ಬಾಲ್ಯ ವಿವಾಹ ಇತ್ತೆ ಪನ್ಪುನ ಆ ಕ್ರಮ ಇತ್ತು ತಾಳಿಕೆಟ್ಟು ಇತ್ತುಂಡು ಅತ್ತ ಅಂದೆ ತಿರಂಡು ಕುಳಿಯಿಂದ ಒಂಜಿ ಇತ್ತುಂಡು ಇಂಚಿನ ಮುಂಡು ಕುಳಿಯಿಂದ ಒಂಜಿ ಇತ್ತು ಈ ನಮೂನೆದ ಪೂರ ಮದ್ಮೆದ ಕ್ರಮೊಟ್ಟು ಒಂಜಾತು ದುಂದು ವೆಚ್ಚ ಒಂಜಿ ಪೊಣ್ಣು ಪೋದು ಪೊಂಜವಾನಗ ಮಲ್ಪುನಂಚಿನ ಕಾರ್ಯಕ್ರಮಗ ಅವಳು ಲಕ್ಷಾಂತರ ಖರ್ಚು ಮಲ್ತೊಂದಿತ್ತೇರು ಪ್ರತಿಯೊರೆಲ್ಲ ನಿಯಮ ಪ್ರಕಾರ ಧರ್ಮ ಪ್ರಕಾರ ಸಂಪ್ರದಾಯ ಪ್ರಕಾರ ಏನು ಮಲ್ಪೊಡೆ ಪನ್ಪುನ ನಿರ್ಬಂಧ ಐಕ್ ಉಂಬೇರು ಒಂಜಿ ಸರಳತನತ ಸೂತ್ರಕನೆಯರು ಓಲು ಆ ನಮೂನೆಡು ಶೋಷಣೆ ಆವಂದಿತ್ತನು ಬಡಪತ್ತದ ಕ್ಲೇಗ್ ಮಲ್ಪೊಡೆ ಪನ್ಪುನ ನಿರ್ಬಂಧ ಇತ್ತನ ಸಾಮಾಜಿಕ ನಿರ್ಬಂಧ ಅಡೆಗೆ ಆರೇ ಸ್ವತಃ ಪೋದು ಅರೆ ಒಂಜಾತು ವೈರುಧ್ಯಲು ಬತ್ತಂಡು ಅಂಡ್ ಆರೇ ಸ್ವತಃ ಪೋದು ಇಂದು ಬಲ್ಲಿ ಬಾರಿ ಸರಳವಾದ ಇಂಚಿನ ಶುಭ ಕಾರ್ಯಕ್ರಮ ಮಲ್ಪೊಡು ಮದ್ಮೆಲ ಕಂತಿನ ಮದ್ಮೆ ಆರು ಪನ್ಪುನ ಪ್ರಕಾರ ಇನಿ ಮಾತಾಡಿತಿಡು ಮೂರು ಸಾಧ್ಯಜಿ ನಮ್ಮ ಊರುಡು ಅವು ಸಾಧ್ಯಜಿ ನಮ್ಮ ಅಕ್ಕಲೆ ಕೊರೋನಾ ಇಕ್ಕ ಸಾಧಿ ಮಲ್ತು ಕೊರನು ಬಿಡ್ಲೆ ನಮ್ಮ ಅಕ್ಕಲೇ ಸೇರ್ದು ಮಿತ ಸಂಖ್ಯೆಡು ಮಿತ ಖರ್ಚುಡು ಮದ್ಮೆ ಮಲ್ಪೊಡು ಪಂಡೇರು ಮದ್ಮೆ ಪನ್ಪುನವು ಯಾನ್ ಎಕಡೆ ಪಂಡಿನಲಕ ವಾ ವ್ಯಸನಗಲ ಕಾರಣ ಆಯರ ಬಲ್ಲಿ ನಾರಾಯಣ ಗುರು ತತ್ವದ ಬಗ್ಗೆ ಅನುಷ್ಠಾನ ಮಲ್ಪ ಅಂದು ಪನ್ನಾಗ ಇಂದು ಭಾರಿ ಮುಖ್ಯ ಅಂದ ಅವು ಭಾರಿ ಒತ್ತು ಕೊರಡು ಈ ಸಂದರ್ಭಡು ನಮ್ಮ 157ನೇ ಪುಟ್ಟು ಬರ್ಬದ ದಿನ ಅತ್ತೆ ಅಪಣ್ಣ 157 ವರ್ಷ ಕರಿಂಡಲ ನಮ್ಮ ಅನುಷ್ಠಾನ ಮಲ್ತೊಂದು ಬೋನಾಗ ತತ್ವಾದರ್ಶನ ಮರದ ಪಿದಾಯಿ ಬಾಯರೆ ಬಲ್ಲಿ ವ್ಯಕ್ತಿಗತವಾಯಿನ ಖಂಡಿತವಾದ ನಮ್ಮನೆ ಮಲ್ಪ ನಾರಾಯಣ ಗುರುಕುಲಿನ ಎಂಚ ದೇವರಿಂದ ಬಣ್ಪನ ಆರು ನಮ್ಮ ಗುರುಕುಲಂದು ಬಣ್ಪನ ಆರ್ನ ತತ್ವಾದರ್ಶನ ನಿಯತ ಅನುಷ್ಠಾನ ಮನ್ಪುಬ ಅವಳು ಒಂದು ಬಾರಿ ಪ್ರಾಮುಖ್ಯ ನೀರ್ ಬಣ್ಣ ಪಾತ್ಯರ ಇತ್ಯದ ಮದಿಮೆ ಮಸ್ತಿರಿ ಅದು ಒಂಜಾತು ದುಂದು ವೆಚ್ಚ ಆ ಪುದರ್ಡು ನಡಪುನ ದುರ್ವ್ಯಸನಗ ಪ್ರೇರಣೆ ಕೊರಪು ಯಾವ ಯಾನ ಐಕು ಒತ್ತು ಕೊರಪನ ಆ ದುರ್ವ್ಯಸನ ಹೆಂಗ್ ತಡೆ ತೊಂಡ್ರೆ ಆ ದುರ್ವ್ಯಸನ ಪಣಪು ನಾವು ನನ್ನ ಕಡಾಖಂಡಿತವಾದ ಈ 157ನೇ ಜನ್ಮದಿನೋತ್ಸವದ ಸಂದರ್ಭ ನಮ್ಮವಿನ ಕಡಾಖಂಡಿತವಾದ ನನ್ನ ಎಂಕುಲ ಅಂಚಿತ್ತನ ದುರ್ವ್ಯಸನದ ಒಂಜಿ ಕಾರ್ಯಕ್ರಮ ಎಂಕುಲು ಮಲ್ಪುಜ ಒಂದು ನಾರಾಯಣ ಗುರುಕುಲ ಎಂಕುಲು ಮಲ್ಲ ಗೌರವ ಈ ಒಂಜಿ ವೇಳೆ ಈ ನಿರ್ಣಯಕ್ಕೆ ಬತ್ತಂಡ ಇಂದು ಯಾನ್ ಪನ್ಪುನಾಂಡ ಒಂಜಿ ವೇಳೆ ವ್ಯಕ್ತಿಗೆ ಇಂಚಿನ ವಿವೇಕ ಪುಟ್ಟುದಿಚ್ಚಿನ ನಾರಾಯಣ ಗುರು ತತ್ವಾನುಷ್ಠಾನ ಮಲ್ಪುನಂಚಿನ ಏತೋ ಸಂಘಟನೆಲು ಉಂಡು ಏತೋ ಬಿಲ್ಲವ ಸಂಘಲು ಏತೋ ಯುವವಾಹಿನಿ ಉಂಡು ಅದ್ಭುತವಾಯಿನ ಬೇಲೆ ಮಲ್ತೊಂದುಂಡು ಅತ್ತ ಅಂದೆ ಯುವವಾಹಿನಿಲ ಕಂತಿನ ಸಂಸ್ಥೆಲು ಮದ್ಯ ಮುಕ್ತ ಮದರಂಗಿ ಇನ್ನೊಂಜಿ ಕಲ್ಪನೆ ಮಲ್ತದ್ದು ಏತೋ ಕಾರ್ಯಕ್ರಮ ಯಾನೆ ಅದು ಮಾತ ಯುವವಾಹಿನಿದ ಘಟಕ ಮಾತ ಯುವ ಕೇಂದ್ರ ಸಮಿತಿದ ಆದೇಶವು ಮಾತ ಯುವವಾಹಿನಿದ ಸದಸ್ಯರು ಮಾತ್ರ ಅತ್ತ ಅಂದೆ ಏರು ಮನಸ್ಸು ಮಲ್ಪುಯರ ಅಕ್ಕಲ್ನ ಇಲ್ಲಾಡು ಭಾರಿ ಸರಳ ರೀತಿಡು ಎಲ್ಲೇ ಖರ್ಚು ಮದ್ಮೆ ಮಲ್ಪೋಲಿ ದುರ್ವ್ಯಸನ ತಿನಿಯರ ಏತಲ ತಿನ್ನಾಡು ಖರ್ಚು ತಿನ್ಪುನೇಕೆ ಏತಲ ಮಲ್ಪಡಾಂಡ ದುರ್ವ್ಯಸನಗ ಅವಕಾಶ ಮಲ್ತು ಕೊರಿಯರೆ ಬಲ್ಲಿ ಇಂದು ದಾದಾಪುಣ ಬಂಡ ಇಂಚಿನ ಪ್ರೇರಣೆ ಕೊರಪುನ ಸಂಸ್ಥೆಲು ಉಪ್ಪುಂಡು ಬೋಡಿತನಂಚಿನ ಸಾಂಘಿಕ ಬೆಂಬಲ ಉಪ್ಪುಂಡು ಆಂಡ ನಮ ಮನಸ್ಸು ಮಲ್ಪೋಡು ಅಕಲು ಬತ್ತದ ಎಂಕಲ ಇಲ್ಲದ ಮದ್ಮೇಡು ಅಕಲೆ ಅಟ್ಟನೆ ಮಲ್ಪೋರಿಗೆ ಪರಿಯರ ಬುಡು ಪೂಜೆಯರಿಗೆ ತಿನಿಯರ ಬುಡು ಪೂಜೆಯರಿಗೆ ಎಂದು ಪುನಃ ಅರ್ಬಟದ ಬದಲು ಎಂಕಲೊಂಜಿ ಸಮಾಧಾನ ಚಿತ್ರಡು ದಾಯ ಅಂಚ ಮಲ್ಪೇರು ಆಯ್ತಾ ಔಚಿತ್ಯನ ಎಂಕಲ ಅರ್ಥ ಮಲ್ಪನವು ಭಾರಿ ಮುಖ್ಯ ಅಂಚಾದು ಈ ಸರಳ ಬೊಕ ದುಂದು ವೆಚ್ಚದ ಅಂತೆ ಬೊಕ ವ್ಯಸನ ಮುಕ್ತವಾಯಿನ
ಎಂಚಿನ ಸಮಾರಂಭ ಭಾರಿ ಮುಖ್ಯ. ಓಡೆಮುಟ್ಟ ದಯಾನಂದಣ್ಣ ಪಂಡ ಇನಿ ಮದ್ಮೆ ಮದಿರಂಗಿ ಇಲ್ಲೊಕ್ಕೇಳು ಇನ್ನು ಮೂಜಿಲ ರಾತ್ರಿ ಅಶುದ್ಧ ಆತನು ಓಡೆ ಮುಟ್ಟ ಪಂಡ ಮರಣ ಸಮೇತ ಅಶುದ್ಧ ಅಡಿಗೆ ಅನು ಬರೋದಿತ್ತೆ ಉಲಾಯಿ ಮರಣದಿದು ಪಿದೈ ಬಾಟ್ಲಿದಾರ್ ಬಟ ಆ ವ್ಯಕ್ತಿನ 13-14 ಸಂದರ್ಭದ ಸಾವುದ ದಿನ ಉಂಡೆ ಮರಣದಿದು ಉಲಾಯಿ ಮರಣದಿದು ಯಾನು ಒಂದು ಎನ್ನ ಕಣ್ಣಿಡ್ತೂತಿನ ಅಯ್ಯೋ ಉಲಾಯಿ ಮರಣ ಉಂಡು ಮನದನಿ ಬೊತ್ತಾಯರೆ ವ್ಯವಸ್ಥೆ ಪಿದೈ ಮಲಮಲ್ಲ ಆ ರಾತ್ರಿ ಕರಿಬೇರೆ ಪಿದೈ ಬಾಟ್ಲಿದ ದುಃಖ ಆಯ್ ಅಂಚ ಮಲ್ತದೆ ಇಂಬೆ ಈತ ಭಂಗಮ ಇದೆ ಪಂಪು ನಾಯನ ಪುಗರ್ನ ಏತೋ ಸಲ ಅವನು ಪುನಾದ ಜೆತ್ತಿನಂಚಿನ ಮೃತ ಶರೀರಡು ಪುನಃ ವ್ಯಕ್ತಿಗ ವ್ಯಸನ ಪೂಜಿ ಪುದರಡ ಬೊಕ್ಕೋ ಆ ಒಂಜಿ ಮರಣ ಪೊತ್ತವನಂಚಿತ್ತನ ಸಂದರ್ಭ ನಮ್ಮ ತೂಪುನೆ ಈ ವ್ಯಸನ ಕೂಡ ಅವಿನ ಕಾಟೋಗು ಬಾಡ್ನಂಚಿತ್ತಿನ ಯಾನು ಎನ್ನ ಸಮಾಜಡು ಎಂಚಿನ ಕ್ರಾಂತಿ ಮಲ್ತಗೆಂಡ ಪಂಡ ಎನ್ನ ಸುರು ಎನ್ನ ಕುಟುಂಬದ ಎಂಚಗೆಂಡ ಎನ್ನ ಇಲ್ಲದ ಬೇಲಿದುಳೆ ಗಂಗಸರ ಬಗ್ಗೆ ಎನ್ನ ಇಲ್ಲದ ತಟ್ಟಿಡ್ದಿನ ಗಂಗಸರದಿಯರ ನಿಘಂಟು ಆ ಕೋರಿ ಮೀನ್ ತಿನ್ಲೆ ದಯಪಂಡ ಯಾನ್ ತಿನ್ ಪೂಜಿನ ಎನ್ನ ಇಲ್ಲದ ಗಂಗಸರದ ವಿಚಾರ ಕಡಾ ಖಂಡಿತವಾದ ಎನ್ನ ಇಲ್ಲದ ಬೇಲಿದುಳೆ ಬಗ್ಗೆ ಇಂಚಿನ ನಿರ್ಣಯ ಹಮಲ್ತೆಂದತ್ತು ಏರು ನಾರಾಯಣ ಗುರುಕುಲ ತತ್ವಾದರ್ಶ ಪಂಪುನವೇ ನಮ್ಮ ಪಂಪನ ಅವೇನು ಪಾಲನೆ ಮಲ್ತಂದಂಡ ಅಗತ್ಯ ನಾರಾಯಣ ಗುರುಕುಲ್ನ ಒಂಜಿ ಮಲ್ಲ ಅನುಗ್ರಹ ತಿಕ್ಕೊಂಡು ಬೊಕ್ಕ ಇಂದು ಸಾಧ್ಯ ಉಪ್ಪುನ ಅಂದು ನಮಕಾವು ಅತ್ತಣ್ಣರೆ ನಿಖಿಲವಲು ಕುಲ್ಲುದು ಪನುವಾರು ಇರುವೇರ್ಲ ನಿಖಿಲ್ ಇರುವೇರ್ನ ಮನಸ್ಥಿತಿ ಒಂಜೇ ನಮ್ಮ ನೆಡುಂಡು ನಿಖಿಲ್ ಮಲ್ತನ ಬಹುಶಃ ಜನ ಸೇರು ನಮ್ಮ ಲಕ್ಕಂತಿ ನಕಲು ಮಲ್ತನ ಎಂಕಿಲ್ನ ಭಾಗೋಡು ಒಂಜಾತು ಜೋಕುಲ್ನ ಕುಣಿತ ಭಜನ ಅಳವಡಿಕೆ ಪರ್ಯಾಯವಾದ ದಾದಾಂಡ ದೀಂಡ ಖಂಡಿತವಾದ ಸಾತ್ವಿಕ ಚಿತ್ತದ ಜನಕ್ಕಲು ಬತ್ತು ಸೇರ್ವೇರೆ ಇದು ಕಡಾಖಂಡಿತ ಪ್ರಮಾಣಬದ್ಧವಾಯಿನ ಪಾತ್ರ ಅಂಚಾದು ಸೋಪೂಜಿ ತಾಳಮದ್ದಳ ತುಪ್ಪಿನಗಳು ತಾಳಮದ್ದಳ ತುಪ್ಪಿರ ಆಟ ತುಪ್ಪಿನ ಆಟ ತುಪ್ಪಿ ನಾಟಕ ಐತೈತ ಪ್ರೇಕ್ಷಕ ವರ್ಗ ಐತೈತ ಉಂಡೆ ಬೊಕ್ಕ ಸಾಮಾನ್ಯ ಅಂದ್ ಉಪ್ಪುನವಲು ವಿಶೇಷ ಜಾಸ್ತಿ ಗಣನೆ ಅಂಚಾದ ಇತ್ತೆ ಸಾಮಾನ್ಯ ಈ ಗುಂಡು ತುಂಡುಲ ಆತಂಡು ಇಂಚಿನ ಮಲ್ತನ ವಿಶೇಷ ಅಂದ ಹಾಕೊಂಡು ಬೊಕ್ಕ ನೆಂಪುಡೋರಿನ ಲಕ ಬೊಕ್ಕ ಆಯ್ ದುಂಬುದ ದಿನೋಕ್ಲೆಡೆ ಮನದನಿ ಈ ಗುರಿ ತೋಡ್ ನಾವು ಆ ಗುರಿಕ ಪೂರ ಅಂದಿನ ಲೆಕ್ಕ ನೆಮ್ಮದಿದ ಬದುಕು ಆಪುಡ್ ಅಣ್ಣ ಭಾರಿ ಮೂಜಿ ಪ್ರಾತ ಬಗೆಟ್ ಭಾರಿ ಪೊರ್ಲುಡು ತೆರಿಪಾಯರು ಐಕ್ ಪ್ರತಿಭಾ ತೆರ್ರಿಚ್ ಅಂಚಾದು ಮೂಜಿ ವಿಚಾರದ ಬಗ್ಗೆ ನಮ್ಮ ತೆರಿಪಾಯ ನಂಗೆ ಸಮಯ ಮುಗಿಂಡು ಒಂಜಿ ನಮ್ಮ ಬರ್ತಿ 1 ಗಂಟೆ ಅಂಡ್ ಬಣ್ಣ ಇತ್ತೆ ಒಂದು 1 ಗಂಟೆದ ಕಾರ್ಯಕ್ರಮ ಅಂಚಾದ ಇನ್ನಿತ ದಿನ ಇರು ಕಾರ್ಯಕ್ರಮಕ್ಕೆ ಬರ್ತದೆ ನಮ್ಮ ನಾರಾಯಣ ಗುರುಕುಲ್ನ ಬಗೆಟ್ ಪಂಡ್ ಪುಂದಂಡ 7 ಇರ್ಲಿ ಎನ್ಮ ಬಗೆಯಲ್ಲಿ ಮುಗ್ಯಂದಿನ ಆತ ವಿಚಾರ ಪನಾಂದಿನವೇ ಜಾಸ್ತಿ ಉಂಡು ಸಮಾಜಗೂ ಏತು ಸೂಕ್ಷ್ಮವಾದ ಕೊರಿಯರ ಸಾಧ್ಯತೆ ಉಂಡು ಆತೆ ನೀರು ಇನ್ನು ಕೊರಿಯರ್ ಅವು ಅಗತ್ಯತ್ತಿನ ಕೊರಿಯರ್ ಸರ್ವಧರ್ಮಗೂ ಸಲ್ಲೂನಲ ಕಂತಿನ ದಯಪಂಡ ನಾರಾಯಣ ಗುರುಕುಲ್ನ ಬಗ್ಗೆ ವಿಮರ್ಶಕರ ಪನ್ಪೇರು ಮಹಮದೀಯನ ತ್ಯಾಗ, ಕ್ರಿಸ್ತನ ಶಾಂತಿ, ಬುದ್ಧನ ಕರುಣೆ, ಶಿವನ ಶಕ್ತಿ ಇಂದು ಮಾತ ಸಮುಚಿತವಾಯಿನಂಚಿನ ಒಂಜಿ ಸ್ವರೂಪ ಇತ್ತಂದ ಅವು ನಾರಾಯಣ ಗುರುಕುಲ ಅಂಚಾದ ಮಾತೆರ್ಗ ಸಲ್ಲೂನ ಮುಖ್ಯವಾದ ಎನ್ನ ಒಟ್ಟಿ ಕಾರ್ಯಕ್ರಮದ ಒಂಜಿ ಫಲಿತದಾದ ಅಂದ್ಕೆಂಡ ನಾರಾಯಣ ಗುರುಕುಲು ವರ್ಗ ಪ್ರಜ್ಞೆ ಹಿಡಿದು ವಿಶ್ವ ಪ್ರಜ್ಞೆ ಅವು ಭಾರಿ ಮುಖ್ಯ. ನಮ್ಮ ಬೇಲಿ ಕಟ್ಟಿನಾತ ಅವು ಸಂಕುಚಿತ ಒಂದು ಬೋಪುಂಡು ನಮ್ಮ ಇನ್ನು ವಿಸ್ತಾರ ಮಲ್ಪೋಡು ಬೊಕ್ಕ ವ್ಯಕ್ತಿಗತವಾದ ಏರೆಗೂ ಒಯ್ನ ಅನುಷ್ಠಾನ ಮಲ್ಪೆರ ಸಾಧ್ಯ ಇನ್ನು ಖಂಡಿತವಾದ ಮಲ್ಪೋಡು ಅವು ಎಂಕ್ಲ ವ್ಯಕ್ತಿ ಗೌರವಗಳ ಕುಟುಂಬ ಗೌರವಗಳ ಕಾರಣ ಹಾಕೊಂಡು ಅಂಚಾದ ಪೂಜೆ ನಡಪಡು ಗೌರವದ ಅತಿ ಔನ್ನತ್ಯದ ಸ್ಥಿತಿ ಒಂದು ಕೇಂಡ ಅವು ಪೂಜೆ ಅವು ಸಲ್ಲಡು ಐತ ಒಟ್ಟಿಗೆ ಐತ ಮುಖ್ಯ ಕಾರ್ಯಾನುಷ್ಠಾನ ನಡತನ ಮಾತ್ರ ಸಾರ್ಥಕತೆ ಅವೇ ಆರ್ನ ಜಯಂತಿ ಗೋರ್ಪನ ಗೌರವ ಅಂದ್ರೆ ನಮ್ಮ ಹೆಣ್ಣಿಗ ಭಾರಿ ಪೊರ್ಲುಡಿನಿತ ಬರೀ ವಿಶೇಷವಾದ ದೈವದ ಕಲ ದೈವದ ನಡೆ ಈ ದೈವದ ನಡೆಟ್ಟು ನಾರಾಯಣ ಗುರುಕುಲು ಓಡೆ ಮುಟ್ಟ ಕೆಂಡ ಯಾನ ಈ ಪಾತೆರೆ ಪಂಡಿಜಿಂದಂಡ ಪೂರ್ಣ ಪೂಜಿಂದ ಯಾನ ಎನ್ನಿಬೆ ದೈವದ ನಡೆಟ್ಲ ನಾರಾಯಣ ಗುರುಕುಲ ಪ್ರತಿಷ್ಠೆ ಆತನ ಯಾನಕ್ಲಿ ಮಲ್ಲ ನಮಸ್ಕಾರ ಗಾಂಧೀಜಿನ ಪ್ರತಿಷ್ಠೆ ಆತನ ನಮ್ಮ ಆಯ್ತು ಗರೋಡಿಲೆಡಬುರ ನಾರಾಯಣ ಗುರುಕುಲ್ನ ಪ್ರತಿಷ್ಠೆ ಆತಂಡು ದಾಯಕೆಂಡ ಇನ್ನು ನಮ್ಮ ಗುರುಕುಲಿರ್ ದಾತ್ರನೇ ದೈವ ದೇವೇರಿನ ನಂಜಿ ಬೊಕ್ಕೊಂಜಿ ಅಪ್ಪಣ್ಣ ಅಂಚಿತ್ತಿನ ಗುರುಕ್ಲೇನೆ ಅವಕಾಶ ತಿಕ್ಕಿನ ಹಿಡಿದು ಅಂಚಿತ್ತಿನ ಗುರುಕ್ಲೇನೆ ಅನುಷ್ಠಾನ ಮಲ್ತನಲ್ಪ ಅಡೆ ಬನ್ನ ಗೊಂಜಿ ಬೋಡಿಗೆ ಅಪ್ಪಣ ನಾರಾಯಣ ಗುರುಕ್ಲು ಇಂಚ ಬಂತೇರು ಮೂಲ ಇಂಚ ತಪ್ಪೇರೆ ಬೆಲ್ ಬರ್ಪುನ ಬೋಡಿಗೆ ಮಂಡ ಸಾತ್ವಿಕ ಬೋಡಿಗೆ ಇಪ್ಪುಂಡು ಅಪ್ಪಗ ಅಂಚಾಯನ ಹಿಡಿದ ಅವರ ನಿಜವಾದ್ಲ ಎಂಚಿನ ಏರ್ದುಂಬು ಕೋಟಿ ಚೆನ್ನೈರ ಎಂಚಿನ ಎತ್ತೀರ ಕಾಂತ ಬಾರೆ ಬುಧ ಬಾರೆ ಎಂಚಿನ ಎತ್ತೀರ ಅತ್ತಂಡ
ನಮ್ಮ ಕಾನದ ಕಟ್ಟದಿರ ಇಂಚಿನ ಎತ್ತರ ಮೊಕುಲು ಇಂಚು ಅವೇ ರೀತಿದ ಒಂಜಿ ಬದುಕುಡು ಮಲ್ಲ ಒಂಜಿ ದೈವತ್ವಗೆ ಏರ್ನಂಚಿತ್ತನೆ ವ್ಯಕ್ತಿ ನಾರಾಯಣ ಗುರುಕುಲು ಅಂಚಿತ್ತಿನರೆನೊಂಜಿ ಗರೋಡಿಲಿಡ ಆರಾಧನೆ ಅರ್ನ ನೆಂಪು ದೆತ್ತಂಡ ಇತ್ತೆ ನಮ್ಮ ಬೇತೆ ಬೇತೆ ಕಡೆ ತುಳುನಾಡದಾದ್ಯಂತ ನಾರಾಯಣ ಗುರು ಮಂದಿರೋಲಾದ ಆ ಭಜನೆದ ಮುಖೇನರೇನು ವಿಭಜನೆ ಸಮಾಜ ಆ ಒಂದು ಕಟ್ಟು ನಂಚಿತ್ತನ ಕೆಲಸ ಆ ಒಂದುಂಡು ನಿಜವಾದ ಎಂಚಿನ ಬನ್ ಪೇರು ಅವು ನಿಜವಾದ ಆವಡಾಯಿನವೇ ಆರಾಧನೆ ಸೀಮಿತ ಮಾತ್ರ ಆಯ್ತು ಒಟ್ಟಿಗೆ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಕ್ರಾಂತಿ ಇಲ್ಲ ಮಸ್ತ್ ಬೇಲೆ ಸಂಘಟನೆ ಮಲ್ತೊಂದುಂಡು ಅದ್ಭುತವಾದ ಸಂಘಟನೆ ಮಲ್ತೊಂದುಂಡು ಯಾನ ಪಣಪನೆ ಈ ಸಂದರ್ಭ ಖಾಲಿ ಒಂಜಿ ಸಮುದಾಯ 6 ಬಂಡಿನಲ್ಕನೆ ನಾರಾಯಣ ಗುರುಕುಲ ಮಾತೆರೆಗಳ ಸಂಬಂಧ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇವಿ ಅಂಚಾಯನ ಮಾತೆರ್ಲ ನಾರಾಯಣ ಗುರುಕುಲ ತತ್ವಾದರ್ಶ ಪಾಲನೆ ಮಲ್ಪುಗ ಸುವಿಚಾರಗಳ ದಾರೆ ಹರಿಯಲೆಮ್ಮೆಡೆಗೆ ಒಂಜಿ ಪಾತ್ರ ಉಂಟು ಎಡ್ಡೆ ಪನ್ಪುನವು ಸೀಮಾತೀತ ಒಯ್ಡ್ದಿಲ್ಲ ಒಳ್ತುಡ್ದಿಲ್ಲ ಏರೆಡ್ದಿಲ್ಲ ದೇವತನು ಅಂಚ ಇಂಥ ಕಾರ್ಯಕ್ರಮ ಬರ್ತಾರ ಅರುಣನ ಬರೀ ಪೊರ್ಲುಡೀರ ಮದಿಪು ಕೊರಿಯರಿಗೆ ಮಾತ ವೀಕ್ಷಕ ಬಂಧುಗಳ ಮತ್ತಿರ್ದು ಸಾಮಾಜಿಕ ಜಾಲತಾಣ ಪುರ ಸಂದೇಶಗಳನ್ನು ಕೊಡ್ತಾರೆ ಅಕ್ಲು ಪುರ ಬೇತೆ ಬೇತೆ ರೀತಿಯ ಸಂದೇಶವನ್ನು ಕೊಡ್ತೇವೆ ಆ ಸಂದೇಶವನ್ನು ಓದೊಂದು ಪೊಂಡ ಉತ್ತರ ಕೊರೆಲ್ಲ ನಂಗೆ ಮಸ್ತ್ ಪೊರ್ತು ಹೋಗ್ಕೊಂಡು ಅಂಚಾಯ ಹಿಡ್ದಾವರ ಅಕ್ಲೆ ಮಾತೆರೆಗಳ ಈ ಪೊರ್ತುಡು ಒಂಜೆ ಸೊಲ್ಮೆ ನಾರಾಯಣ ಗುರುಕುಲ ಅನುಗ್ರಹ ಮಾತೆರೆಗ್ಲಿ ಪಡೆ ಆರ್ನ ತತ್ವಾದರ್ಶನ ಪಾಲನೆ ಮಲ್ಪಕ ಪಂಡ ಬಂಡೊಂದು ಇಲ್ಲಿ ಬತ್ತಿನ ಕಿರೆಗೆ ಮಾತ ವೀಕ್ಷಕ ಬಂಧುಳ ಬರವಾದ ಮಲ್ಲ ಸೊಲ್ಮೆನ ವೀಕ್ಷಕ ಬಂಧುಳೆ ಬಾರಿ ವಿಶೇಷವಾದ ನಾರಾಯಣ ಗುರುಕುಲ ತತ್ವ ಸಂದೇಶ ತುಳುನಾಡಿನ ಮಸ್ತ್ ಅನುಷ್ಠಾನ ಆ ಒಂದುಂಡು ಕನಿಷ್ಠ ಆರೆ ಕೊರಪುರಂಚಿತನ ಶೈಕ್ಷಣಿಕ ಕ್ರಾಂತಿ ಅತ್ತನ ಸಂಘಟನೆ ಹಿಡ್ದಾತ್ರ ಬಲಯುತೆರಾಲೆ ಶಿಕ್ಷಣ ಹಿಡ್ದಾತ್ರ ನಿಕ್ಲು ಸ್ವತಂತ್ರರಾಲೆ ಪಣಪುನಂಚಿತ್ತಿನ ವಿಶೇಷವಾಯಿನಂಚಿತ್ತನ ಸಂದೇಶನು ನಮ್ಮ ಈ ತುಳುನಾಡಿನ ಮಸ್ತ್ ಪಾಲನೆ ಮಲ್ತೊಂದುಳ್ಳ ಅಂಚಿತ್ತಿನ ಬೇತೆ ಬೇತೆ ರೀತಿದ ಮೂರುವುದು ಮಾರುವುದು ನಿಷೇಧ ಪಣಪುನಂಚಿತ್ತಿನ ದುಶ್ಚಟದ ವಿರುದ್ಧವಾಯಿನಂಚಿತ್ತನ ಕ್ರಾಂತಿಲ ದುಂಬುದ ದಿನೋಕ್ಲೆಡ ಸಮಾಜ ನಡಪಡೆ ಪಣಪನ ಪಾತ್ರ ಪಂಡೊಂದು ಈನಿತ ದೈವದ ನೆಲಟ್ಟು ನಾರಾಯಣ ಗುರುಕುಲು ಪಣಪನಂಚಿತ್ತನ ವಿಚಾರಗೂ ಏರುಪುರ ಬಾರಿ ಒತ್ತು ಕೊರಿಯರ ಕರೆ ಕೊರಿಯರ ತೂಯರ ನಿಕ್ಲಿಗೆ ಮಾತೆರೆಗಳ ನಮ್ಮ ಟಿವಿದ ವತಿರ್ದು ಕುಡೊರ ಬೊಕ್ಕೊರ ಮಲ್ಲ ಸೊಲ್ಮೇಲನ ಸಂದೈತ ಮಣ್ತೊಂದು ಈನಿತ ಈ ದೈವದ ಕೆಲ ಕಾರ್ಯಕ್ರಮಗೂ ಮುಗಿತಲ್ಲದ ಚುಕ್ಕಿದಿ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೆ